ಅಶೋಕನ್ನೇ ಹಾಯ್. ಹಾಯ್ ಅಶೋಕಣ್ಣ ಎಂಚಲ್ಲರ್ ಲೈವ್ಗೆ ಸ್ವಾಗತ. ಹಾಯ್ ಲೈಕ್ ಅಣ್ಣ. ಓಕೆ ಓಕೆ ಥ್ಯಾಂಕ್ ಯು ಲೈಕ್ ಕೊರ್ನೇಕ್. ಇನಿ ಸತೀಶ್ ಅಣ್ಣನ ಸ್ವಲ್ಪ ಯಾರು ಮಾರೇರು ಅಶೋಕಣ್ಣ ಸತೀಶ್ ಅಣ್ಣ ಕೋಡೆ ಬಂತೀರಿ ಅನ್ ಮೀನು ಎಲ್ಲ ಫಸ್ಟ್ ಲೈವ್ಗೆ ಬರ್ಪೆ ಅಂದು ಅರೆಡು ದುಂಬು ಈರು ಬತ್ತಾರ ಮಸ್ತ್ ಟ್ಯಾಂಕ್ಸ್ ಇರಕ್ ಆರು ಬತ್ತೆರಡು ಬನ್ಕ ಕೋಡೆ ಬಂತಿರತ್ತೆ ಫಸ್ಟ್ ಏನ್ ಬರ್ಪೆ ಲೈವ್ಗೊಂದು ಇನ್ನು ಈರು ಬತ್ತಾರು. ಸ್ವಾಗತ ಸ್ವಾಗತ ಇರಲ್ಲ ಸ್ವಾಗತ. ಅಶೋಕಣ್ಣ ಇನಿ ಕ್ವಿಜ್ ಮಲ್ಪಗಾನೆ ರಸಪ್ರಶ್ನೆ ಕೇನ್ಗಾನೆ ರಸಪ್ರಶ್ನೆ ಕಾರ್ಯಕ್ರಮ ಮಾಡುವ ಇವತ್ತು. ಸತೀಶ್ ಅನ್ನೆ ಬಡ್ಡಿಗೆ ಕೊರಿಯರ್ ಪೋದಿ ಬಡ್ಡಿ ಕೊರ್ರ ಹೋಗ್ತಾರ ಬಡ್ಡಿದ ತೆಪ್ಪರ ಹೋಗ್ತಾರ ಗೊತ್ತು ಜೀವನ ಅತ್ತು ದೊಂಪ ಬಾಡಂದಿಲ್ಲ ಕೂಡ ದೊಂಪ ಬಾಡಂದಿತ್ತಾರತ್ತ. ಕೇನ್ಲೆ ಪನೊಂದುಲ್ಲೇರ್ ಅಶೋಕನ್ನೆ ಏರ್ಪುರ ಆನ್ಸರ್ ಕೊರ್ಪೇರು ತೂಕತೆ ಜನ ಇಜ್ಜತ್ತ ಮಾರ ಎಲ್ಲ ಬನ್ನಿ ಬನ್ನಿ ಲೈಕ್ ಮಾಡಿ ಪನೊಂದುಲ್ಲೇರು. ಓಕೆ ಓಕೆ ಥ್ಯಾಂಕ್ ಯು. 4 ಜನ ಉಳ್ಳೇರ ಐಡ್ 4 ಜನ ಐಡು ಉಳ್ಳೇರು 15 ಜನ ಉಳ್ಳೇರ ಐಡು. ಬನ್ನಿ ಬನ್ನಿ ಕ್ವಿಜ್ ಸ್ಟಾರ್ಟ್ ಮಾಡುವ. ಸವಿತಕ್ಕ ಬತ್ತೇರ್ ಹಾಯ್ ಅಕ್ಕ ಅಣ್ಣ ಎಂಚ ಉಳ್ಳಾರು ಮಾತಾರೆಗ್ಲ ಎನ್ನ ನಮಸ್ಕಾರ ಪನೊಂದುಲ್ಲೆ. ಓಕೆ ಸವಿತಕ್ಕ ಲೈವ್ಗೆ ಸ್ವಾಗತ. ಎಂಚ ಉಳ್ಳಾರು ಒಣಸಾಂಡೆ ದಾದಾ ಸ್ಪೆಷಲ್ ಲೈಕ್ ಕೊರಿಯರತಿ ಮಸ್ತ್ ಥ್ಯಾಂಕ್ಸ್ ಇರೇಗ್ ಲೈಕ್ ಕೊರ್ನೇಕ್ ಲೆಪ್ಪುಗ ಬರುವೆರು ಬಲೆ ಬಲೆ ಪನೊಂದುಲ್ಲೇರು ಅಶೋಕನ್ನೆ. ಸವಿತಕ್ಕ ನಮಸ್ತೆ ಪನೊಂದುಲ್ಲೇರು. 1500 ರಸಪ್ರಶ್ನೆ ಉಂಡು ಇತ್ತೆತ್ತು 1500 ಅಂಡ ಒಟ್ಟುಗು ಟೋಟಲ್ ಉಂಡಾತ ಅಂಚ. ಬನ್ನಿ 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 ಜನರೇ ಲೈಕ್ ಮಾಡಿ ಸಪೋರ್ಟ್ ಮಾಡಿ ಪನೊಂದುಲ್ಲೇರು 20 ಜನ ಐಡು ಉಳ್ಳೇರು. ಫಸ್ಟ್ ಕ್ವಶನ್ ಋಗ್ವೇದವನ್ನು ಯಾವ ಪ್ರದೇಶದಲ್ಲಿ ಸಂಕಲಿಸಲಾಯಿತು? 1 ಕುರುಕ್ಷೇತ್ರ, 2 ಸಿಂಧ್, 3 ಪಶ್ಚಿಮ ಏಷ್ಯಾ, 4 ಉತ್ತರ ಪ್ರದೇಶ. ಋಗ್ವೇದವನ್ನು ಯಾವ ಪ್ರದೇಶದಲ್ಲಿ ಸಂಕಲಿಸಲಾಯಿತು? 1 ಕುರುಕ್ಷೇತ್ರ, 2 ಸಿಂಧ್, 3 ಪಶ್ಚಿಮ ಏಷ್ಯಾ, 4 ಉತ್ತರ ಪ್ರದೇಶ. ಎನ್ನ ಲೈಕ್ ಉಚಿತ ಅನ್ನ ಕೇನಡ್ಡ ದುಂಬೆ ಕೊರ್ಪೆ. ಓಕೆ ಓಕೆ ಸವಿತಕ್ಕ ಮಸ್ತ್ ಥ್ಯಾಂಕ್ಸ್ ಇರೇಗ್ ಇರ್ ಬರ್ನಾಗನೆ ಕೊರ್ತಾರೆ ಲೈಕ್ ಏನ ಒನಸಾಂಡೆ ಸವಿತಕ್ಕ ದಾದಾ ಸ್ಪೆಷಲ್ ಆನ್ಸರ್ ಗೊತ್ತುಂಡು. ಇನಿ ರಸಪ್ರಶ್ನೆ ಕೇನ್ಗನ್ ಮುರಾನಿ ಒಗಾಟು ಪೂರ ಇತ್ತಂಡತೆ ಒಂಜಿ 2-3 ದಿನ. ಇನಿ ಒಂಜಿ ಕ್ವಿಜ್ಗೆ ಏರ್ ಪೂರ ಆನ್ಸರ್ ಕೊರ್ಪೇರು ತೂಕ ಅಂದು. ಋಗ್ವೇದವನ್ನು ಯಾವ ಪ್ರದೇಶದಲ್ಲಿ ಸಂಕಲಿಸಲಾಯಿತು? ಫಸ್ಟ್ ಆಪ್ಷನ್ ಕುರುಕ್ಷೇತ್ರ, ಸೆಕೆಂಡ್ ಸಿಂಧು, ಥರ್ಡ್ ಪಶ್ಚಿಮ ಏಷ್ಯಾ, 4th ಉತ್ತರ ಪ್ರದೇಶ. ಏರೆ ಗೊತ್ತುಂಡು 7 ಜನ ಉಳ್ಳೇರ ಐಡು ಎಡ್ಮ ಜನ ಏರ್ ಆನ್ಸರ್ ಕೊರ್ಪರ್ ತೂಕ. ಏಳು ಜನ ಉಳ್ಳೇರ ಐಡು ಅಶೋಕನ್ನೆ ಉತ್ತರ ಪ್ರದೇಶ ಪನೊಂದುಲ್ಲೇರು ರಾಂಗ್ ಆನ್ಸರ್ ಅಶೋಕನ್ನ. ಉತ್ತರ ಪ್ರದೇಶ 10. ಕ್ವಶನ್ ಏನ ಗೊತ್ತುಂಡೆ ಋಗ್ವೇದವನ್ನು ಯಾವ ಪ್ರದೇಶದಲ್ಲಿ ಸಂಕಲಿಸಲಾಯಿತು? ಫಸ್ಟ್ ಆಪ್ಷನ್ ಕುರುಕ್ಷೇತ್ರ, ಸೆಕೆಂಡ್ ಆಪ್ಷನ್ ಸಿಂಧು,
ಥರ್ಡ್ ಆಪ್ಷನ್ ಪಶ್ಚಿಮ ಏಷ್ಯಾ. ಫೋರ್ತ್ ಆಪ್ಷನ್ ಉತ್ತರ ಪ್ರದೇಶ. ಅಶೋಕನ್ನೇ ಉತ್ತರ ಪ್ರದೇಶ ಪಂಡೇರು. ರಾಂಗ್ ಆನ್ಸರ್. ಉತ್ತರ ಪ್ರದೇಶ 10. ಋಗ್ವೇದವನ್ನು ಯಾವ ಪ್ರದೇಶದಲ್ಲಿ ಸಂಕಲಿಸಲಾಯಿತು? ಕುರುಕ್ಷೇತ್ರ, ಸಿಂಧ್, ಪಶ್ಚಿಮ ಏಷ್ಯಾ, ಉತ್ತರ ಪ್ರದೇಶ. ಗೊತ್ತು ಜೈರೇಗ್ಲ 11 ಜನ ಐಡುಳ್ಳೇರು. ಏರೆ ಗೊತ್ತುಂಡು ಆನ್ಸರ್ ನಿಕ್ಕು. ಋಗ್ವೇದ 4 ವೇದ ಉಂಡತೆ. ಋಗ್ವೇದ, ಯಜುರ್ವೇದ, ಸಾಮವೇದ, ಅಥರ್ವಣ ವೇದ 4 ವೇದೋಡು. ಋಗ್ವೇದವನ್ನು ಯಾವ ಪ್ರದೇಶದಲ್ಲಿ ಸಂಕಲಿಸಲಾಯಿತು? 1 ಕುರುಕ್ಷೇತ್ರ, 2 ಸಿಂಧ್, 3 ಪಶ್ಚಿಮ ಏಷ್ಯಾ, 4 ಉತ್ತರ ಪ್ರದೇಶ. 16 ಜನ ಉಳ್ಳೇರು ಐಡು. 16 ಜನಕ್ಕೆ ಏರೆಗ ಆನ್ಸರ್ ಏರೆಗ್ಲ ಗೊತ್ತು ಜನಕ್ಕೆ ಆನ್ಸರ್. ಸವಿತಕ್ಕ ವನ ಸಾಂಡು ಅನ್ನ ಎಂಕ್ ಇನಿ ಬದನೆಲ ನುರ್ಗೆಲ. ಓ ಸೂಪರ್. ಎಂಕ್ಲೆನ ಕುಟುಂಬಡು ಒಂಜಿ 97 ವರ್ಷದ ಅಜ್ಜೆರ್ ಟಿಕೆಟ್ ದೆತ್ತೊಂದೆರ್ ಪನೊಂದುಲ್ಲೆರ್ ಸವಿತಕ್ಕ. ಓ 97 ವರ್ಷನರೆಗ್. ಅವಲಿ ಅರೆ 3 ವರ್ಷ ಬದುಕುವೆರಡ ನೂದ ಆತತೆ. ಭಾರಿ ವರ್ಷ ಅಜ್ಜರಿಗೆ. ಎಂಚ ನಾನ್ ವೆಜ್ ದಾಲ ಮಲ್ತಿಜಾರೆ ನೀ. ಅಶೋಕನ್ನೇ ಗ್ರೇಟ್ ಅಜ್ಜೇರ್ ಸವಿತಕ್ಕ ಪನೊಂದುಲ್ಲೆರ್. ಗ್ರೇಟ್ ಅಜ್ಜೇರ್ ಸವಿತಕ್ಕ ಅಂದಿ ಒಂಜಿ 3 ವರ್ಷ ಬದುಕುವೆರಡ ನೂದ ಆತು ಕಂಪ್ಲೀಟ್. ಆನ್ಸರ್ ಏರ್ಲ ಪನೊಂದಿಜ್ಜೇರು. ಅಂದೆ ಅಣ್ಣ ಅಂಚಾದು ವೆಜ್ ಪನೊಂದುಲ್ಲೆರ್ ಅಂದೆ. ಓಕೆ ಓಕೆ ಗೊತ್ತಾಂಡ ಎಂಕ್. ಋಗ್ವೇದವನ್ನು ಯಾವ ಪ್ರದೇಶದಲ್ಲಿ ಸಂಕಲಿಸಲಾಯಿತು? 1 ಕುರುಕ್ಷೇತ್ರ, 2 ಸಿಂಧ್, 3 ಪಶ್ಚಿಮ ಏಷ್ಯಾ, 4 ಉತ್ತರ ಪ್ರದೇಶ. 4 ಆಪ್ಷನ್ ಕೊರಿಯ ಐಟ್ ಚಾಯ್ಸ್ ಮಲ್ಪಲ ಹೂವು ಅದಪ್ಪೊಂದು. 10 ಜನ ಐಡುಳ್ಳೇರು. ಗೊತ್ತು ಜನ ಪನ್ನೆ ಆನ್ಸರ್. ಋಗ್ವೇದವನ್ನು ಯಾವ ಪ್ರದೇಶದಲ್ಲಿ ಸಂಕಲಿಸಲಾಯಿತು? 1 ಕುರುಕ್ಷೇತ್ರ, 2 ಸಿಂಧ್, 3 ಪಶ್ಚಿಮ ಏಷ್ಯಾ, 4 ಉತ್ತರ ಪ್ರದೇಶ. ಅಶೋಕನ್ನೇ ಮಾತ್ರ ಒಂಜಿ ಆನ್ಸರ್ ಪಂಡೇರು ಮರ ಬೊಕ್ಕೇರ್ಲ ಪನೊಂದಿಜ್ಜೇರು. ಕುರುಕ್ಷೇತ್ರ ಏರ್ಲ ಪಂಡಿಜೆರ್ಡ ಯಾನ್ ಒಂಜಿ ಒಂಜಿ ಪನ್ಪೆ. ಕುರುಕ್ಷೇತ್ರ ಏರ್ಲ ಪಂಡಿಜೆರ್ಡ ಯಾನ್ ಒಂಜಿ ಒಂಜಿ ಪನ್ಪೆ. ಅವೆಂಚ ಅಶೋಕನ್ನ ಎಂಕ್ ಅಂದಾಜ ಆಯ್ಚಿ. ಅರ್ಥ ಆಯ್ತು. ಋಗ್ವೇದವನ್ನು ಯಾವ ಪ್ರದೇಶದಲ್ಲಿ ಸಂಕಲಿಸಲಾಯಿತು? 1 ಕುರುಕ್ಷೇತ್ರ, 2 ಸಿಂಧ್, 3 ಪಶ್ಚಿಮ ಏಷ್ಯಾ, 4 ಉತ್ತರ ಪ್ರದೇಶ. ಈರ್ನ ದಾದ ಕುರುಕ್ಷೇತ್ರ ಏರ್ಲ ಪಂಡಿಜೆರ್ಡ ಯಾನ್ ಒಂಜಿ ಒಂಜಿ ಪನ್ಪೆ ಪನೊಂದುಲ್ಲಾರು. ಎಂಕುಲ್ ಪೂರ ಸ್ಕೂಲು ಬುಡ್ದು ಕೆಲವು ವರ್ಷ ಆಂಡತ್ತೆ ಅಂಚಾದ್ ಎಂಕ್ಲೆಗ್ ಆನ್ಸರ್ ಗೊತ್ತುಜ್ಜಿ. ಅವು ಸ್ಕೂಲ್ ದತ್ತಿಯೇ ಅವೊಂಜಿ ಖಾಲಿ ಕ್ವಿಜ್ ಮಾತ್ರ ಸವಿತಕ್ಕ. ಅವೊಂಜಿ ಕೆಲವು ಆನ್ಸರ್ ಕೆಲವು ಅಶೋಕನ್ನ ಒಂಜಿ ಆನ್ಸರ್ ಪಂಡೇರು. ಅದು ಕುಡೊಂಜಿ ದಾದ ಪಂಡೇರು ಪಂಡ ಕುರುಕ್ಷೇತ್ರ ಏರ್ಲ ಪಂಡಿಜೆರ್ಡ ಯಾನ್ ಒಂಜಿ ಒಂಜಿ ಪನ್ಪೆ ಪಂಡೇರು. ಕುರುಕ್ಷೇತ್ರ ಏರ್ಲ ಪಂಡಿಜೆರ್ಡಗೆ ಅರೆ ಕುರುಕ್ಷೇತ್ರ ಅಂದೆ ಪಂತೊಲ್ಯತ್ತ ಅಶೋಕನ್ನೇರೆಗ್ ದಾನೆ ಪಂಡಿಜಾರು ಕುರುಕ್ಷೇತ್ರ ಅಂದ್ ಆಪ್ಷನ್ ಉಂಡತ್ತೆ ಸವಿತಾ ಕೈಟಿ ನಾವು ಅಂಡಲ ಪಂಡಾಂಡ್. ಎನ್ನ ಆನ್ಸರ್ಲ ಅವ್ವೇ ಆದುಪ್ಪು ಪನಂದುಲೇರು ಸವಿತಾಕ್. ಓ ಕುರುಕ್ಷೇತ್ರನೇ ಸವಿತಾಕ್ ಇತ್ತ ಕುರುಕ್ಷೇತ್ರ ಏರ್ ಪನ್ಪರ ಅಶೋಕನ್ನ ಕುರುಕ್ಷೇತ್ರ ಪನ್ಪರ ಸವಿತಾಕಲ್ಲ ಕುರುಕ್ಷೇತ್ರ ಪನ್ಪರ. ಕರೆಕ್ಟ್ ಆನ್ಸರ್ ಕುರುಕ್ಷೇತ್ರ ಅಂದ್ ಏರ್ ಪನ್ಪರ್. ಸವಿತಕ್ಕ ಎಸ್ ಪಂಡೇರು ಅಶೋಕನ್ನ ಹೂ ಪನ್ಪರೇರು ಸವಿತಕ್ಕ ಕುರುಕ್ಷೇತ್ರ ಪನೊಂದುಲ್ಲೇರು. ಬನ್ನಿ ಬನ್ನಿ ಜನರೇ ಪನೊಂದುಲ್ಲೇರು ಆರು. ಥ್ಯಾಂಕ್ ಯು ಅಶೋಕನ್ನ. ಎಲ್ಲ ಬರೊಂದಿಜ್ಜೇರು ಅಶೋಕನ. ಸವಿತಕ್ಕನ ಆನ್ಸರು ಕುರುಕ್ಷೇತ್ರಗೆ. ಈರ್ನ ಆನ್ಸರು
ಕುರುಕ್ಷೇತ್ರನ ಸಿಂಧ ಪಶ್ಚಿಮ ಏಷ್ಯಾನ ಉತ್ತರ ಪ್ರದೇಶ ಎಕಡೆ ಬಂಡಾರು. ಋಗ್ವೇದವನ್ನು ಯಾವ ಪ್ರದೇಶದಲ್ಲಿ ಸಂಕಲಿಸಲಾಯಿತು? ಕುರುಕ್ಷೇತ್ರ, ಸಿಂಧ್, ಪಶ್ಚಿಮ ಏಷ್ಯಾ, ಉತ್ತರ ಪ್ರದೇಶ. ಸವಿತಕ್ಕ ಆನ್ಸರ್ ಪಂಡೇರು. ಅಶೋಕನ ಆನ್ಸರ್ ಇತ್ತು ದಾದ ಅಂತ ಗೊತ್ತಾಯ್ತು. ಅಶೋಕನ ಓಲಾರು ತುಂಬ ಜನ ಹೈಟ್ ಡೊಲ್ಲೇರು. ಅಶೋಕನ ದೂರ ಪೋಯರು, ಕುರುಕ್ಷೇತ್ರಕ್ಕೆ ಪೋಯರು ದಾದ. ಅವ್ರು ಬನ್ನಿ ಬನ್ನಿ ಜನರ ಬಂಡದು ಏರೆಲ್ಲ ತೊಂಬರ ಪೋಯರು. ಕುರುಕ್ಷೇತ್ರ ಪಂಡೆನಾ ನೆಕ್ಸ್ಟ್ ಯಾನೆ ಬೊಕ್ಕೊಂಜಿ ಪನ್ಪೆಂದ್ ಹಾ ಹಾ ಅಂಚ ಆಯ್ತಾ. ಆನ್ಸರ್ ಕುರುಕ್ಷೇತ್ರನೇ ಅಶೋಕನ್ನ. ರೈಟ್ ಆನ್ಸರ್. ಸವಿತಕ್ಕ ಕುರುಕ್ಷೇತ್ರನೇ ರೈಟ್ ಆನ್ಸರ್. ಋಗ್ವೇದವನ್ನು ಯಾವ ಪ್ರದೇಶದಲ್ಲಿ ಸಂಕಲಿಸಲಾಯಿತು? ಅವೇ ಕುರುಕ್ಷೇತ್ರಡೆ. ಫಸ್ಟ್ ಗಾರ್ ಪಂಡೇರು ಕರೆಕ್ಟ್ ಅದು. ಕುರುಕ್ಷೇತ್ರನೇ ಆಯ್ತಾ ಆನ್ಸರ್. ಎರಡು ಜನ ಆನ್ಸರ್ ರೈಟ್. ಎರಡು ಜನಲ ಇಟ್ಟೆ ಡೌಟ್ ಇತ್ತಾರ ಅವೇ ಆದಿಪ್ಪೊಂದು. ಎರಡು ಜನ ಗುಡ್. ಎರಡು ಜನಲ ಆನ್ಸರ್ ಅವೇ ಪಂಡರು. ಸೆಕೆಂಡ್, ಕಳಿಂಗ ದೇಶವನ್ನು ಗೆದ್ದ ಅಶೋಕನನ್ನು ಜನ ಏನೆಂದು ಕರೆದರು? ಕಳಿಂಗ ದೇಶವನ್ನು ಗೆದ್ದ ಅಶೋಕನನ್ನು ಜನ ಏನೆಂದು ಕರೆದರು? ಕುರುಕ್ಷೇತ್ರ ಪಂಡಿನಿ. ಓಕೆ ಓಕೆ ಅವೇ ಆನ್ಸರ್. ಕುರುಕ್ಷೇತ್ರನೇ ಅಶೋಕನವೇ. ನೆಕ್ಸ್ಟ್, ಕಳಿಂಗ ದೇಶವನ್ನು ಗೆದ್ದ ಅಶೋಕನನ್ನು ಜನ ಏನೆಂದು ಕರೆದರು? 1 ಧರ್ಮಪ್ರಿಯ, 2 ಪ್ರಿಯದರ್ಶಿ, 3 ಚಂಡಶೋಕ, 4 ಧರ್ಮಪ್ರಭು. ಸವಿತಕ್ಕ ಅಶೋಕನ್ನೇ ಗೂಗಲ್ಡ್ ಸರ್ಚ್ ಮಲ್ತೊಂದು ಉಲ್ಲೇರ ಅಂದ ಅಂದ್ಯ ಗೂಗಲ್ಡ್ ಸರ್ಚ್ ಮಲ್ತೊಂದಿತ್ತಾರ ಅಂದ ಅಶೋಕನ್ನತೆ ಆದಿಪ್ಪಡು ಗೂಗಲ್ಡ್. ಫ್ಲೋರೈಡರ್ ಓಕೆ. ಫ್ಲೋರೈಡರ್ ಓ ಬಾರಿ ಅಪೂರ್ಪ ಫ್ಲೋರೈಡರ್. ಹಾಯನ್ನ ಎಂಚೊಲ್ಲರ್ ಅಡ್ಡಪೂರಿ ಬನ ಲಕ್ಲೆ ರೈಡರ್ ಅನ್ನ ಲಕ್ಲೆ ಎಂಚೊಲ್ಲರ್ ಒಲಿತಾರೀರ್. ಮಸ್ತ್ ಟ್ಯಾಂಕ್ಸ್ ಲೈವ್ ಬತ್ತಿನ ಕೊಂಚ ಲೈಕ್ ಕೊರ್ಲೆ ಬ್ರದರ್. ಒನಸಾಂಡೆ ದಾದ ಸ್ಪೆಷಲ್ ಇಜ್ಜೆ ಸಹಿತಕ್ಕ ಪನೊಂದುಲೆರ್ ಅಶೋಕನ್ನೇ ಗೂಗಲ್ಡ್ ನಾಡೊಂದು ಇತ್ತಿಜೇರ್ಗೆ. ಸೆಕೆಂಡ್ ಕ್ವಶನ್, ಕಳಿಂಗ ದೇಶವನ್ನು ಗೆದ್ದ ಅಶೋಕನನ್ನು ಜನ ಏನೆಂದು ಕರೆದರು? 1 ಧರ್ಮಪ್ರಿಯ, 2 ಪ್ರಿಯದರ್ಶಿ, 3 ಚಂದ್ರಶೋಕ, 4 ಧರ್ಮಪ್ರಭು. ಮೂರನೇ ಆನ್ಸರ್ ಇಂದು ಪನೊಂದುಲ್ಲೇರು ರಾಂಗ್ ಆನ್ಸರ್ ಸವಿತಕ್ಕ. ಮೂರನೇ ಆನ್ಸರ್ 10. ಸುರೇಂದ್ರನ್ನ ಇರೆಗ್ ನೆಟ್ವರ್ಕ್ ಸರಿ ತಿಕ್ಕುಜೆ ಪನೊಂದುಲ್ಲೇರು ಅಶೋಕನ್ನೇ ಅಂದ ನೆಟ್ವರ್ಕ್ ಇನ್ನು ಕರೆಕ್ಟ್ ತಿಕ್ಕೊಂದಿಜ್ಜ ಅಂದ್ ಮಾರು ಕೇನೊಂದಿಜ್ಜ ಅಶೋಕನ್ನ. ಮೂರನೇ ಆನ್ಸರ್ 10 ಸವಿತಕ್ಕ. ಮೂರನೇ ಆನ್ಸರ್ 10. ರೈಡರನ್ನೇ ಲೈಕ್ ಒಂಜಿ 10,000 ಕೊರ್ಕ ಬೊರ್ಚಿ ರೈಡರನ್ನ ಒಂಜ ಯಾವಿಯೇ ಹಾಯ್ 1000 ಕೊರಂಡ ಇರ್ಪೋನ ಗೀರ್ನ ಪಿರಾಡೆ ಬರ್ಪುಂಡವು. ಕಳಿಂಗ ದೇಶವನ್ನು ಗೆದ್ದ ಅಶೋಕನನ್ನು ಜನ ಏನೆಂದು ಕರೆದರು? 1 ಧರ್ಮಪ್ರಿಯ, 2 ಪ್ರಿಯದರ್ಶಿ, 3 ಚಂಡಶೋಕ, 4 ಧರ್ಮಪ್ರಭು. ಸವಿತಕ್ಕ ಕೈತಲ್ ಉಳ್ಳೇರು ಎನ್ನ ಸ್ಕಿಪ್ ಮಲ್ತಾರು ಇಜ್ಜೆ ಅಶೋಕನ್ನ ಓದ್ಯೆ ನೆಟ್ವರ್ಕ್ ಇರೆಗ್ ಕೇಂದು ಜಂದ್ ಅಶೋಕನ್ನ ಓದ್ಯೆ ಇನ್ನ ಕಮೆಂಟ್ಲ ಓದ್ಯೆ ಕಮೆಂಟ್ ಪೂರ ಓದೊಂದೆ ಉಲ್ಲೆ ಅಶೋಕನ್ನ. ಧರ್ಮಪ್ರಭು ಪನೊಂದುಲ್ಲೇರು. ಧರ್ಮಪ್ರಭು ರಾಂಗ್ ಆನ್ಸರ್. ನಾಲ್ಕನೇ ಆನ್ಸರ್ ಪನೊಂದುಲ್ಲೇರು ರಾಂಗ್ ಆನ್ಸರ್. ಅಶೋಕನ್ನೇ ಓಕೆ ಒಂದೊಂದು ಅಂದ ಯಾನೆ ಪೂರ ಕಮೆಂಟ್ ಓದೊಂದೆ ಉಲ್ಲೆ ಅಂಡ ನೆಟ್ವರ್ಕ್ ಪ್ರಾಬ್ಲಮ್ ದಾತಿರೆ ಕೇಂದು ಜಿಪ್ಪುಡು. ಕಳಿಂಗ ದೇಶವನ್ನು ಗೆದ್ದ ಅಶೋಕನನ್ನು ಜನ ಏನೆಂದು ಕರೆದರು? 1 ಧರ್ಮಪ್ರಭು, 2 ಪ್ರಿಯದರ್ಶಿ,
3 ಚಂಡಶೋಕ, 4 ಧರ್ಮಪ್ರಭು. ಹೇಮಕ್ಕ ಬತ್ತೀರ? ಹಾಯ್ ಹೇಮಕ್ಕ, ದಾದಿ ಪನ್ಲೆ ಅಲೆ ಪನೊಂದುಲ್ಲ ಹೇಮಕ್ಕ. ಹೇಮಕ್ಕ ಎಂಚೆಲ್ಲರು ಲೈವ್ಗೂ ಸ್ವಾಗತ. ವನಸಾಂಡೆ ದಾದ ಸ್ಪೆಷಲ್ ಲೈಕ್ ಕೊರ್ಜರಂಜಿ ಲೈಕ್ ಕೊರ್ಲೆ ಹೇಮಕ್ಕ. ಪನೊಂದೇ ಉಲ್ಲೆ ಕಳಿಂಗ ದೇಶವನ್ನು ಗೆದ್ದ ಅಶೋಕ ಜನ ಏನೆಂದು ಕರೆದರು? 1 ಧರ್ಮಪ್ರಿಯ, 2 ಪ್ರಿಯದರ್ಶಿ, 3 ಚಂಡಶೋಕ, 4 ಧರ್ಮಪ್ರಭು. ಸವಿತಕ್ಕ ಎರಡನೇ ಆನ್ಸರ್ ಖಂಡಿತ ಪನೊಂದುಲ್ಲೆ ರೈಟ್ ಆನ್ಸರ್. ಗುಡ್ ಸವಿತಕ್ಕ, ಎರಡನೇ ಆನ್ಸರ್ ಗುಡ್ ಸವಿತಾ. ಪ್ರಿಯದರ್ಶಿ. ಕಳಿಂಗ ದೇಶವನ್ನು ಗೆದ್ದ ಅಶೋಕನನ್ನು ಜನ ಏನೆಂದು ಕರೆದರು? ಆಯ್ತಾ ಆನ್ಸರ್ ಪ್ರಿಯದರ್ಶಿ. ರೈಡರನ್ನು ಈರೇ ಪನೊಂದುಲ್ಲೆ ಪ್ರಿಯದರ್ಶಿ. ಸವಿತಕ್ಕನ ಆನ್ಸರ್ ಕರೆಕ್ಟ್. ಪ್ರಿಯದರ್ಶಿ ಎಂದು ಕರೆದರು. ಕಳಿಂಗ ದೇಶವನ್ನು ಗೆದ್ದ ಅಶೋಕನನ್ನು ಜನ ಪ್ರಿಯದರ್ಶಿ ಎಂದು ಕರೆದರು. ಹೇಮಕ್ಕ ಇತ್ತೆ ಪ್ರಿಯದರ್ಶಿ ಪನೊಂದುಲ್ಲೆರ್ ಯಾನ್ ಪಂಡೆ ಹೇಮಕ್ಕ, ಅವು ಆರು ಪಂಡೇರು. ಸವಿತಕ್ಕ ಪಂಡೇರು ಪ್ರಿಯದರ್ಶಿ ಎಂದು. ಶುಭಕ್ಕ ಬತ್ತೀರ? ಹಾಯ್ ಶುಭಕ್ಕ, ಲೈವ್ಗೂ ಸ್ವಾಗತ. ಎಂಚಲ್ಲ ರೊನಸಾಂಡೆ ದಾದಾ ಸ್ಪೆಷಲ್ ಲೈಕ್ ಕೊರ್ತಿರಂಜಿ ಲೈಕ್ ಕೊರ್ಲೆ ಶುಭಕ್ಕ. ಹಾಯ್ ಹಾಯ್ ರೈಡರ್ ಅನ್ನ ಕೇನೊಂದಿಜ್ಜ ಪ್ರಿಯದರ್ಶಿ ಎಂದು ಕರೆದರು. 3ನೇ ಕ್ವಶನ್, ಬೌದ್ಧ ಧರ್ಮದ ಬೋಧನೆಗಳನ್ನೊಳಗೊಂಡ ಪುಸ್ತಕಗಳಿಗೆ ಏನೆಂದು ಹೇಳುವರು? ಬೌದ್ಧ ಧರ್ಮದ ಬೋಧನೆಗಳನ್ನೊಳಗೊಂಡ ಪುಸ್ತಕಗಳಿಗೆ ಏನೆಂದು ಕರೆಯುವರು? ಏನೆಂದು ಕರೆಯುವರು? 1 ತ್ರಿಪಿಟಕಗಳು, 2 ಜಾತಕ ಕಥೆಗಳು, 3 ಉಪನಿಷತ್ತುಗಳು, 4 ಪುರಾಣಗಳು. ಕೆಪ್ಪೆ ಹತ್ತಿಯಾನ ಪನೊಂದುಲ್ಲೆ ರೈಡರ್ ಅನ್ನೆ. ಓಕೆ ಕೇನುಂಡೆ ಮೂಲ್ ನೆಟ್ವರ್ಕ್ ಇಜ್ಜಿ ಬಂಡೆ ಅಶೋಕ್ ಅನ್ನೆ ಅಂಚ ಕೇನಿ ಮಾರೆ ಕೇನುಂಡ ಇಜ್ಜಂದ್. ಶುಭಕ್ಕ ಸೂಪರ್ ಪನೊಂದುಲ್ಲೆ ಲೈಕ್ ಡನ್ ಪನೊಂದುಲ್ಲೆ ಶುಭಕ್ಕ. ಓಕೆ ಥ್ಯಾಂಕ್ ಯು. ಹೇಮಕ್ಕ 3ನೇ ಆನ್ಸರ್ ಪನೊಂದುಲ್ಲೆರ್ ರಾಂಗ್ ಆನ್ಸರ್. ಬೌದ್ಧ ಧರ್ಮದ ಬೋಧನೆಗಳನ್ನೊಳಗೊಂಡ ಪುಸ್ತಕಗಳಿಗೆ ಏನೆಂದು ಹೇಳುವರು? 1 ತ್ರಿಪಿಟಕಗಳು, 2 ಜಾತಕ ಕಥೆಗಳು, 3 ಉಪನಿಷತ್ತುಗಳು, 4 ಪುರಾಣಗಳು. ಅಶೋಕನ್ನೇ ಉಪನಿಷತ್ತು ಪನೊಂದುಲ್ಲೆರ್ ರಾಂಗ್ ಆನ್ಸರ್. ಹೇಮಕ್ಕ ಪುರಾಣಗಳು ಪನೊಂದುಲ್ಲೆ 4ನೇದ 10 ರಾಂಗ್ ಆನ್ಸರ್. ಅಶೋಕನ್ನೇ 4 10. ರೈಡರ್ ಅನ್ನೆ 2 ಪಂಡೇರು ಜಾತಕ ಕಥೆಗಳು ರಾಂಗ್ ಆನ್ಸರ್. ಅಶೋಕನ್ನೇ 1 ಪಂಡೇರು ರೈಟ್ ಆನ್ಸರ್ ತ್ರಿಪಿಟಕಗಳು. ಅಶೋಕನ ಆನ್ಸರ್ ಕರೆಕ್ಟ್. ಅಶೋಕನ ಆನ್ಸರ್ ಕರೆಕ್ಟ್. ನಮ್ಮ ನಿವಾಸ 3 ರಾಂಗ್. ಅಶೋಕನ ಆನ್ಸರ್ ಕರೆಕ್ಟ್. ಬೌದ್ಧ ಧರ್ಮದ ಬೋಧನೆಗಳನ್ನೊಳಗೊಂಡ ಪುಸ್ತಕಗಳಿಗೆ ಏನೆಂದು ಹೇಳುವರು? ಅಶೋಕನ ಆನ್ಸರ್ ಕೊರಿಯರ್ ಫಸ್ಟ್ ಆನ್ಸರ್ ತ್ರಿಪಿಟಕಗಳು. ರೆಡ್ ಆನ್ಸರ್ ಕರಿ. ರೆಡ್ ಆನ್ಸರ್ ಕರಿ. ಅಶೋಕನ್ನೇ ಬರಾಡ್ ಬಿರಿಯಾನಿ ಬರ್ಪುಂಡು ಬಿರಿಯಾನಿ ಬರ್ಪುಂಡು ಬಿರಿಯಾನಿ. ಎಂಕ್ ಗೊತ್ತುಂಡು 1 2 3 4 ನೆಟ್ 1 ಆನ್ಸರ್ ಅಂದ ಗೊತ್ತಿತ್ತು ಮಾತ್ರೆಗಳ ಗೊತ್ತುಂಡು. ಮೂಜಿಲಾತನು ಬೊಕ್ಕ ಅವ್ವೆ ಅಂದೇ ಮೂಜಿಲಾತನು ಬೊಕ್ಕ ಅವ್ವೆ ಆತೆ ಒರಿನ ಅವಂದು ಸವಿತಕ್ಕ ಅವಂಟ ಬಂದೆರಡು ದಾಲ ಅಲ್ಪರ್ಲ ಅಪ್ಪುಜಿ. ಅನಸೂಯ ಅಕ್ಕ ಬರ್ತೀರ? ಹಾಯ್ ಅಣ್ಣ ಅಕ್ಕ. ಹಾಯ್ ಅನಸೂಯ ಅಕ್ಕ. ಎಂಚಲ್ಲ ರೊನಸಾಂಡೆ ದಾದಾ ಸ್ಪೆಷಲ್. ಹಾಯ್ ಅಶೋಕನ್ನ ಪನಂದುಲರ್ ಅನಸೂಯ ಅಕ್ಕ. ಅಶೋಕನ್ನೇ ಪನಂದುಲ್ಲೆರ್ ಹಾಯ್. ಫ್ಲೋ ರೈಡರ್ ಪನಂದುಲ್ಲೆರ್ ಫ್ಲೋ ರೈಡರ್ ಇರೇಗ ಅಶೋಕನ್ನೇ ಹಾಯ್ ಪಂಡೇರ್. ಅನಸೂಯ ಅಕ್ಕ ಹಾಯ್. ಸವಿತಕ್ಕ ಪನಂದುಲ್ಲೆರ್ ರೈಡರ್ ಅನ್ನೆಲ್ಲ ಪಂಡೇರ್ ಹಾಯ್ ಅಶೋಕನ್ನ ಅಂತ. ಅಶೋಕನ್ನೇ ಹಾಯ್. ಅನಸೂಯ ಅಕ್ಕ ಪಂಡೇರ್. ಸವಿತಕ್ಕ ಹಾಯ್. ಅನಸೂಯ ಅಕ್ಕ ಪಂಡೇರ್. ನಾಲ್ಕನೇ ಕ್ವಶನ್, ನಂದರಲ್ಲಿ ಕಡೆಯ ಆಡಳಿತಗಾರ ಯಾರು?
ಒಂದು ಮಹಾಪದ್ಮಾನಂದ, 2 ಚಂದ್ರಗುಪ್ತ, 3 ಚಾಣಕ್ಯ, 4 ಚಂದ್ರಗುಪ್ತ. ಅನಸೂಯ ಅಕ್ಕ ಒನಸ್ ಆತಿಜಿ ಪಂಜಿ ಕಜಿಪ್ಪು ಮಲ್ತೊಂದು ಉಲ್ಲೆ ಅಂಚ ತಾಯಿಜಿ ಪೋನನ್ನ ತುಯಿಜಿ ಪೋನನ್ನ ಪನೊಂದುಲ್ಲೇರು ಅನಸೂಯ ಅಕ್ಕ. ಓ ಅನಸೂಯ ಅಕ್ಕ ಇಲ್ಲಡು ಗಮ್ಮತ್ತುಂಡಿನಿ. ಮತ್ತೆ ಅನಸೂಯ ಅಕ್ಕ ಗಮ್ಮತ್ತುಂಡು. ರೈಡರ್ ಅನ್ನೆ ಪನೊಂದುಲ್ಲೇರು ಶಾಲೆಗೆ ಪೋನಾಗ ಗುಡ್ಡೆಡ್ ಕುಳ್ಳಾರೆ ಅಂಡ್ ಇತ್ತೆ ತೂಲೆ ಪನೊಂದುಲ್ಲೇರು ಅಂದ್ ಅನಸೂಯ ಅಕ್ಕ ಆತಿಜಿ ಕಜಿಪ್ಪು ಪನೊಂದುಲ್ಲೇರು ಅಂದೆ. ಅಶೋಕನ್ನೇ ಅಶೋಕನ್ನ ರೈಟ್ ಆನ್ಸರ್ ಫಸ್ಟ್. ಅಶೋಕನ್ನೇ ಆನ್ಸರ್ ಕೊರಿಯರ್. ನಂದರಲ್ಲಿ ಕಡೆಯ ಆಡಳಿತಗಾರ ಯಾರು? ಮಹಾಪದ್ಮಾನಂದ. ಅಶೋಕನ ಕರೆಕ್ಟ್ ಆನ್ಸರ್. 1ನೇ ಆಪ್ಷನ್ ಪದ್ಮಾನಂದ ಕರೆಕ್ಟ್ ಆನ್ಸರ್. ಅಶೋಕನ ನಂದರಲ್ಲಿ ಕಡೆಯ ಆಡಳಿತಗಾರ ಪದ್ಮಾನಂದ. ಅಶೋಕನ್ನೇ ರಡ್ಡೆಕ್ ಆನ್ಸರ್ ಕೊರಿಯರ್. ಸತೀಶನ್ನೇ ಹಾಯ್ ಲೈಕ್ ಕೊರ್ತೆ ಪನಂದಲರು. ಹಾಯ್ ಸತೀಶನ್ನ ಎಂಚಲ್ಲರು ಅನಸಂಡೆ ದಾದಾ ಸ್ಪೆಷಲ್ ಲೈವ್ಗೆ ಸ್ವಾಗತ. ಹೇಮಕ್ಕ 4 ಪನಂದುಲೇರು ಆಂಡ್ ಆಯ್ತಾ ಕ್ವಶನ್ಗೆ ಆನ್ಸರ್ ತಿಕ್ಕಂಡು. ಸವಿತಕ್ಕ ಹಾಯ್ ಅಶೋಕನ್ನ ಪನಂದುಲೇರು. ಮೆಸೇಜ್ ಪೂರ ತೋಜುಜಿ ಪನಂದುಲೇರು ಅಶೋಕನ್ನ. ಅಂದ್ ಯಾವುದಾದನ ಪ್ರಾಬ್ಲಮ್ ಉಂಡು ಪೂರ ಮೆಸೇಜ್ ತೋಜುಜಿ. ಅನಸೂಯಕ್ಕ ಅಂದ್ ಬಲೇ ಪನೊಂದುಲ್ಲೇರು. ಪೆರ್ಡೂರು ಇಜ್ಜರ ಅಂದ್ ಸವಿತಕ್ಕಕ್ಕೆ ಏನಂದುಲೇರು ಬತ್ತೆರತ್ತೆ ಪೆರ್ಡೂರು ಕಜಿಪ್ಪು ಪನಂದುಲೇರು ಶುಭಕ್ಕ. ಹೇಮಕ್ಕ ಗುಡ್ ನೈಟ್ ಪನಂದ್ರು ಪಿದರ್ನೆ ಹೇಮಕ್ಕ. ಓಕೆ ರೆಗ್ಯುಲರ್ ಗುಡ್ ನೈಟ್. ಅಶೋಕನ್ನಾಗ ಯಾನ್ ಪಂಡದ ಕೊರ್ನಿ ಪನಂದುಲೇರು ರೈಡರ್ ಅನ್ನೆ. ಅಶೋಕನ್ನಾಗ ರೈಡರ್ ಅನ್ನೆ ಪಂಡದ ಕೊರ್ನಿಗೆ. ಓಕೆ ಶುಭಕ್ಕ ದಾದೆ ಕಜಿಪ್ಪುಕ್ಕೆ ಏನಂದುಲೇರು ಎಂಕ್ಲೆ ಕಜಿಪ್ಪು ಚಿಕನ್. ಸತೀಶನ್ನೇ ಹಾಯ್ ಅಶೋಕನ್ನ, ಹಾಯ್ ಅನಸೂಯಕ್ಕ, ಹಾಯ್ ಹೇಮಕ್ಕ, ಹಾಯ್ ಸವಿತಕ್ಕ, ಹಾಯ್ ಶುಭಕ್ಕ. ಪೂರ ಅಡ್ಡಬೂರಿಯ ಪನಂದುಲ್ಲೇರು. ಓ ಮಾತ್ರೆಗಳ ಪೂರ ಒರಾನ ಅಡ್ಡಬೂರಿಯರು. ಅನಸೂಯಕ್ಕ 1 ಪ್ಲೇಟ್ ಉಪ್ಪಾಡು ಎಂಕ್ಲೆಗ್ಲ ಪನಂದುಲ್ಲೇರು ಅಶೋಕನ್ನೇ. ಅನಸೂಯಕ್ಕ 1 ಪ್ಲೇಟ್ ಎಂಕ್ಲೆಗ್ಲ ಇಪ್ಪಾಡು ಅಶೋಕನ್ನೇ ಪನಂದುಲ್ಲೇರು. ಅಶೋಕನ್ನೇ ಚಿಕನ್ ಪುಳಿ ಮುಂಚಿಯ ಏನಂದುಲ್ಲೇರು ಚಿಕನ್ ಸುಕ್ಕ. ಹಾಯ್ ಸತೀಶನ್ನ ಪನಂದುಲೇರು ಅನಸೂಯಕ್ಕ. ನೆಕ್ಸ್ಟ್ 5ನೇ ಕ್ವಶನ್. ಪ್ರಾಚೀನ ಕಾಲದಲ್ಲಿ ಉತ್ತರ ಭಾರತಕ್ಕೆ ಏನೆಂದು ಹೇಳುತ್ತಿದ್ದರು? ಪ್ರಾಚೀನ ಕಾಲದಲ್ಲಿ ಉತ್ತರ ಭಾರತಕ್ಕೆ ಏನೆಂದು ಹೇಳುತ್ತಿದ್ದರು? ಫಸ್ಟ್ ಆಪ್ಷನ್ ಉತ್ತರಾವರ್ತ, ಸೆಕೆಂಡ್ ಹಿಮಾಚಲ, ಥರ್ಡ್ ವಿಂಧ್ಯಾಚಲ, 4th ದಕ್ಷಿಣಾವರ್ತ. ಬರ್ಪರಂದಿ ದೀಕ ಬರ್ಪರಂಡ ದೀಕ ಅನ್ನ ಪನಂದುಲೇರು ಅನಸೂಯಕ್ಕ. ಸತೀಶನ್ನ ಎಂಕ್ಲೆ ಏರ್ಲ ತೋಜುಜೇರು ಪನಂದುಲ್ಲೇರು. ಸತೀಶನ್ನ ಎಂಕ್ಲೆಗ್ ಏರ್ಲ ತೋಜುಜೇರು ಪನಂದುಲ್ಲೇರು ಅಶೋಕನ್ನೇ. 1 ಪ್ಲೇಟ್ ಬಿರಿಯಾನಿ ಎಂಕ್ ಇಪ್ಪಡು ಪನಂದುಲ್ಲೇರು. ಅವು ಬಿರಿಯಾನಿ 10 ಸತೀಶನ್ನ. ಇಡೀ ಚಿಕನ್ ಅರ್ಧ ಚಿಕನ್ ಹಾಕೇನಂದುಲ್ಲೇರು ರೈಡರ್ ಅನ್ನೆ. ಅವು ಇಡೀ ಚಿಕನ್ ರೈಡರ್ ಅನ್ನ ಇಡೀ ಚಿಕನ್ ರೈಡರ್ ಅನ್ನೆ. ಥರ್ಡ್ ಪನಂದುಲ್ಲೇರು. ಥರ್ಡ್ 10. ಥರ್ಡ್ ರಾಂಗ್ ಆನ್ಸರ್. ಶುಭಕ್ಕ ಲಕ್ಕುಲೆ ಸತೀಶನ್ನ ಪನಂದುಲೇರು. ಸತೀಶನ್ನೇ ಏರ್ ಪನಂದುಲ್ಲೇರು. ಅಶೋಕನ್ನೇ ಸತೀಶನ್ನೇ ಪನಂದುಲ್ಲೇರು. ಅಶೋಕನ್ನೇ ಈರೆ ಪನ್ಲೆಗೆ ಪನಂದುಲೇರು. ಸತೀಶನ್ನೇ ಲಕ್ಕಿಯ ಶುಭಕ್ಕ ಈರ ಅಂಡಲ ಪಂಡರತೆ ಪನಂದು ಎಲ್ಲ ಬಂತೆ ಸತೀಶನ್ನ ಲಕ್ಲೆಂದು. ಐದನೇ ಕ್ವಶನ್ ಅವೇ. ಪ್ರಾಚೀನ ಕಾಲದಲ್ಲಿ ಉತ್ತರ ಭಾರತಕ್ಕೆ ಏನೆಂದು ಹೇಳುತ್ತಿದ್ದರು? 1 ಉತ್ತರಾವರ್ತ, 2 ಹಿಮಾಂಚಲ, 3 ವಿಂಧ್ಯಾಂಚಲ, 4 ದಕ್ಷಿಣಾವರ್ತ. ಅನಸೂಯಕ್ಕ ವನಸ್ ಮಲ್ತಾರೆ ಮಾತೆರ್ಲ ಅಂದ್ಕೇನೊಂದುಲ್ಲೇರು. ಯಾನ ಆನ್ಸರ್ ಪಂಡಿನ ಆತ್ ಮೂಜಿ ಮಿಸ್ಟೇಕ್ ಆದ್ ಬತ್ತಿನ ಪನಂದ್ರು. ಓ ಮೂಜಿ ಮಿಸ್ಟೇಕ್ ಆದ್ ಬತ್ತಿನ
ಅಶೋಕನ್ನೇ ಒಂಜಿ ಪನೊಂದುಲ್ಲೆರ್ ಕರೆಕ್ಟ್ ಆನ್ಸರ್ ಉತ್ತರ ವರ್ತ. ಅಶೋಕನ್ನೇ ಬಾರಿ ಆನ್ಸರ್ ಬರೊಂದುಲ್ಲೆರ್ ಕರೆಕ್ಟ್ ಕರೆಕ್ಟ್ ಆನ್ಸರ್ ಉತ್ತರ ವರ್ತ. ನಾಳೆ ಆನ್ಸರ್ ಗುರಿ ಪ್ರಾಚೀನ ಕಾಲದಲ್ಲಿ ಉತ್ತರ ಭಾರತಕ್ಕೆ ಉತ್ತರಾವರ್ತ ಎಂದು ಕರೆಯುತ್ತಿದ್ದರು. ಕರೆಕ್ಟ್ ಆನ್ಸರ್ ಅಶೋಕಣ್ಣನ ಫಸ್ಟ್ದ ಉತ್ತರಾವರ್ತ. ನಾಳೆ ಆನ್ಸರ್ ಗುರಿ ಶುಭಕ್ಕ ಓಕೆ ಥ್ಯಾಂಕ್ ಯು ಬನಂದುಲೇರು. ಸತೀಶನೇ ರಡ್ಡು ಬನಂದುಲೇರು ರಾಂಗ್ ಆನ್ಸರ್. ಅನಸೂಯ ಅಕ್ಕ ಲೈಕ್ ಕೊರ್ತೆ ಅನ್ನ ಯಾಕಡೆ ಓಕೆ ಓಕೆ ಥ್ಯಾಂಕ್ ಯು ಲೈಕ್ ಕೊರ್ನೇಟ್. ಅಶೋಕನ್ನೇ ಇಜ್ಜಿ ಆವಡಾತ್ರೆ ಒನಸು ಅನಸೂಯ ಅಕ್ಕ ಬನಂದುಲೇರು. ರೈಡರ್ ಅನ್ನೇ ಒಂಜಿ ಇತ್ತೆ ಬನಂದುಲೇರು ಅವ ಆನ್ಸರ್ ಕೊರಿಯರ್ ರೈಡರ್ ಅನ್ನ. ಅಶೋಕನ್ನೇ ಆನ್ಸರ್ ಕೊರಿಯರ್. ಇನಿ ಅಶೋಕನ್ನೇ ಭಯಂಕರ ಬನಂದುಲೇರು ಅನಸೂಯ ಅಕ್ಕ ಅಂದಿ ಅಶೋಕನ್ನೇ ಭಯಂಕರ. ರಡ್ಡು ಆನ್ಸರ್ ಪನ್ನಿ ಹತ್ತು ಯಾನ್ ಪನಂದುಲ್ಲೇರು ಸತೀಶನ್ನೇ ಹತ್ತ ಇರ್ ಪನ್ಯ. ಅಶೋಕನ್ನೇ ಕೆಲವು ಆನ್ಸರ್ ಕೊರಿಯರಿನಿ. ಅನಸೂಯ ಅಕ್ಕನ ಪಂಜಿದ ಕಜಿಪ್ಪು ಉಂಡತೆ ಅಂಚ ಪನಂದುಲ್ಲೇರು ಅಶೋಕನ್ನೇ ಅಂದಂದು ಇನಿ ಏರ ಆನ್ಸರ್ ಜಾಸ್ತಿ ಕೊರ್ಪೆರು ಆಗ್ಲೇಗ ಅನಸೂಯ ಅಕ್ಕನ ಇಲ್ಲಡು ಪಂಜಿದ ಉನಾಸುಂಡು. ಅಶೋಕನ್ನ ಭಯಂಕರ ಮಾರೆ ಇನಿ ಒಲ್ಪ ಕುಲ್ಲುಗ ಅಶೋಕನ್ನ ಪನೊಂದುಲ್ಲೇರು. ಅಶೋಕನ ಸತೀಶನೇ ಪನೊಂದುಲ್ಲೇರು ಇರ್ ಭಯಂಕರ ಇನಿ ಒಲ್ಪ ಕುಲ್ಲುಗ ಪನೊಂದುಲ್ಲೇರು. ಶುಭಕ್ಕ ಪಿದಾಡಿಯರು ಬಾಯ್ ಪನೊಂದುಲ್ಲೇರು. ಓಕೆ ಓಕೆ ಶುಭಕ್ಕ ಬಾಯ್ ರೆಗ್ಲ ಗುಡ್ ನೈಟ್. ಅಶೋಕನ್ನಗ್ ಯಾನ್ ಮೆಸೇಜ್ ಮಲ್ತು ಪಂಡಿನ ಒಂಜಿ ಪನ್ಲೆ ಎಂದು ಪನೊಂದುಲ್ಲೇರು ಅಂದೆ ಅಶೋಕನ್ನ ರೈಡರ್ ಅನ್ನೇ ಪಂಡೇರೆಗ್ ಆರು ಪಂಡಿನಿಗೆ ಆಯ್ತು. ಇನಿ ಜಾಲ್ಡ್ ಕುಲ್ಲುಗ ಪನೊಂದುಲ್ಲೇರು ಅಶೋಕನ್ನೇ. ಬಾಯ್ ಶುಭಕ್ಕ ಪನೊಂದುಲ್ಲೇರು ಅಶೋಕನ್ನೇ. ಅಲ್ಪ ಪಂಜಿದ ಕೈಪು ಇಪ್ಪುನು ಮೂಲು ಪಂಜಿಲು ಉಲ್ಲ ಪನೊಂದುಲ್ಲೇರು. ಅಲ್ಪ ಪಂಜಿದ ಕೈಪು ಇಪ್ಪುನ ಮುಲ್ಪ ಪಂಜಿಲು ಉಲ್ಲ ಪನೊಂದುಲ್ಲೇರು ಸತೀಶನ್ನೇ. ಸವಿತಕ್ಕ ಯಾನ ಆನ್ಸರ್ ಗೊತ್ತಿತ್ತುಂಡಲ್ಲ ಪನ್ಪುಜೆ ಬಿರಿಯಾನಿ ತಿಕ್ಕುನೆಟ ಪನೊಂದುಲ್ಲೇರು ಸವಿತಕ್ಕ. ಓ ಸವಿತಕ್ಕ ಬಿರಿಯಾನಿ ತಿಕ್ಕುನೆಟ ಆನ್ಸರ್ ಗೊತ್ತಿತ್ತುಂಡಲ್ಲ ಪನ್ಪುಜಿ ಪನೊಂದುಲ್ಲೇರು. ರೈಡರ್ ಅನ್ನೇ ಪಂಡೇರು ಈರು ಪನೊಡ್ಚಿ ಯಾನ್ ಪನ್ಪೇಂದು. ಓ ರೈಡರ್ ಅನ್ನೇ ಪಂಡೇರಾ ಓಕೆ ಓಕೆ. ಶುಭಕ್ಕ ಗುಡ್ ನೈಟ್ ಪನೊಂದುಲ್ಲೇರು. ಓಕೆ ಶುಭಕ್ಕ ಗುಡ್ ನೈಟ್ ಇರೆಗ್ಲ. ಜಾಲುಡು ಟೇಬಲ್ ಪಾಡ್ಲೆ ಅಶೋಕನ್ನ ಪನೊಂದುಲ್ಲೇರು ಸತೀಶನ್ನೇ. ಟೇಬಲ್ ಪಾಡ್ದು ಕುಲ್ಲು ಗತೆ ಸತೀಶನ್ನೇ ಗುಡ್ ನೈಟ್ ಶುಭಕ್ಕ ಪನೊಂದುಲ್ಲೇರು. ನೆಕ್ಸ್ಟ್ ಆಜಿನ ಕ್ವಶನ್. ಸಂಸ್ಕೃತದ ಮಹಾಕವಿ ಕಾಳಿದಾಸ ಗುಪ್ತರ ಆಸ್ಥಾನದಲ್ಲಿದ್ದ ಕಾಲದಲ್ಲಿ ಯಾವ ಊರಿನಲ್ಲಿದ್ದನು? ಅಶೋಕನ್ನೇ ಸವಿತಕ್ಕಾಗ ಒಂಜಿ ವೆಜ್ ಬಿರಿಯಾನಿ ಬರಡು ಪನೊಂದುಲ್ಲೇರು. ಓ ಸವಿತಕ್ಕಾಗ ವೆಜ್ ಬಿರಿಯಾನಿ ಆಪುಜಾರೆ ನಾನ್ ವೆಜ್ ಆವಡು. ಸಂಸ್ಕೃತದ ಮಹಾಕವಿ ಕಾಳಿದಾಸ ಗುಪ್ತರ ಆಸ್ಥಾನದಲ್ಲಿದ್ದ ಕಾಲದಲ್ಲಿ ಯಾವ ಊರಿನಲ್ಲಿದ್ದನು? 1 ಪ್ರಯಾಗ, 2 ಗಯಾ, 3 ವಾರಣಾಸಿ, 4 ಉಜ್ಜಯಿನಿ. ಸಂಸ್ಕೃತದ ಮಹಾಕವಿ ಕಾಳಿದಾಸ ಗುಪ್ತರ ಆಸ್ಥಾನದಲ್ಲಿದ್ದ ಕಾಲದಲ್ಲಿ ಯಾವ ಊರಿನಲ್ಲಿದ್ದನು? 1 ಪ್ರಯಾಗ, 2 ಗಯಾ, 3 ವಾರಣಾಸಿ, 4 ಉಜ್ಜಯಿನಿ. 4 ಅಶೋಕನ್ನೇ 4 ಉಜ್ಜಯಿನಿ ಕರೆಕ್ಟ್ ಆನ್ಸರ್. ಅಶೋಕನ ಆನ್ಸರ್ ಕರೆಕ್ಟ್ 4 ಉಜ್ಜಯಿನಿ. ಸಂಸ್ಕೃತದ ಮಹಾಕವಿ ಕಾಳಿದಾಸ ಗುಪ್ತರ ಆಸ್ಥಾನದಲ್ಲಿದ್ದ ಕಾಲದಲ್ಲಿ ಯಾವ ಊರಿನಲ್ಲಿದ್ದನು? ಉಜ್ಜಯಿನಿ ಕರೆಕ್ಟ್ ಆನ್ಸರ್. ಆರ್ ದಾದನ ಗೊತ್ತುಂಡು ಮಾರೆ ಬಾರಿ ಇನಾಟ ತೂವೊಂದುಲ್ಲೇರಂದ ಅಶೋಕನ್ನಿ. ಸವಿತಾಕ ಏರನ ಲೆಕ್ಕೊಡು ಈರ್ನನ ಸುರೇಂದ್ರನ ಅಂದ್ಕೇನಂದುಲ್ಲೇರು ಸವಿತಾಕ ಅಶೋಕನ್ನಡ ಏರನ ಲೆಕ್ಕೊಡು ಈರ್ನನ ಸುರೇಂದ್ರನ ಲೆಕ್ಕೊಡ ಅಂದು. ಸತೀಶನ್ನೇ ಪಂಜಿದ ಕೈಪು ಕೊನಪ್ಪರಾತ ಮಾಲಿ ಯಾನ್ ಕೊನಪ್ಪೆ ಅಶೋಕನ್ನನ ಟೇಬಲ್ ಅಶೋಕನ ಟೇಬಲ್ ಮಾತ್ರ ಪನೊಂದುಲ್ಲೇರು ಅಲ್ಲಿ ಅಶೋಕನ್ನ ಪಂಜಿದ ಕೈಪು ಕೊನಪ್ಪರಾತ ಇರು ಅನಸೂಯ ಅಕ್ಕನ ಇಲ್ಲಾಡ್ದು ಮಾಲ್ ಆರು ಸತೀಶನೇ ಕೊನಪ್ಪೆರ್ಗ ಇರ್ನ ಟೇಬಲ್ ಮಾತ್ರ ಯಾವ್ಗೆ ಆರು ಮಸ್ತುಗೆ ಪನೊಂದುಲ್ಲೇರು ಸತೀಶನ್ನೇ.
ಸುರೇಂದ್ರನ ಲೆಕ್ಕೊಡು ಯಾನ್ ನಾನ್ ವೆಜ್ ಬಿರಿಯಾನಿ ಪನೊಂದುಲ್ಲೇರ್ ಅಶೋಕ್ ಅನ್ನೆ. ಕರಿಚಿರತೆ ಹಾಯ್ ಕರಿಚಿರತೆ ಭಾರಿ ಅಪರೂಪ ಕರಿಚಿರತೆ. ಕರಿಚಿರತೆ ಬತ್ತೀರು ಲೈವ್ಗೂ ಸ್ವಾಗತ ಕರಿಚಿರತೆಗೆ ಏರ್ ತೂತಾರೆ ಕರಿಚಿರತೆನ್ ಆರು ಬರಂದೆ ಮಸ್ತ್ ಟೈಮ್ ಆಂಡ್ ಲೈವ್ಗೂ ಸ್ವಾಗತ ಕರಿಚಿರತೆ ಒನಸಾಂಡೆ ದಾದಾ ಸ್ಪೆಷಲ್ ಲೈಕ್ ಕೊರ್ಚಾಡಂಜಿ ಲೈಕ್ ಕೊರ್ಲೆ. ದಮ್ಯ ಸತೀಶಣ್ಣನ ಮಾಲ್ಗ್ ದಮ್ಮಯ್ಯ ಸತೀಶಣ್ಣನ ಮಾಲ್ಗ್ ಪನೊಂದುಲ್ಲೇರ್ ಅಶೋಕ್ ಅನ್ನೆ. ಗೋಂಕುದ ಸತೀಶಣ್ಣ ಇರ್ನ ಮಾಲ್ ಬೊಡ್ಚಿಗೆ ಅಶೋಕ್ ಅಣ್ಣಗ್ ದಮ್ಮಯ್ಯ ಪನೊಂದುಲ್ಲೇರ್. ಓ ಬಾವ ಬಂದರು ಬಾವ ನಮಸ್ತೆ ಹಾಯ್ ಬಾವ ಲೈವ್ಗೆ ಸ್ವಾಗತ ಒನಸಾಂಡೆ ದಾದಾ ಸ್ಪೆಷಲ್ ಬಾವ ಹಾಯ್ ಹಾಯ್ ಬಾವ. ಕರಿಚಿರತೆ ಲೈಕ್ ಡನ್ ಪನೊಂದುಲ್ಲೇರ್ ಓಕೆ ಥ್ಯಾಂಕ್ ಯು. ಸತೀಶನ್ನೆ ಜಾಗ್ರತೆ ಪೂರ ಚಿರತೆ ಬತ್ತುಂಡು ಪನೊಂದುಲ್ಲೇರ್. ಸತೀಶನ್ನೆ ಪನೊಂದುಲ್ಲೇರ್ ಜಾಗ್ರತೆ ಪೂರ ಚಿರತೆ ಬತ್ತುಂಡು ಪನೊಂದುಲ್ಲೇರ್. ಹಾಯ್ ಕರಿಚಿರತೆ ಪನೊಂದುಲ್ಲೇರ್ ಅಶೋಕ್ ಅನ್ನೆ. ಸವಿತಕ್ಕ ಎಂಕೊಂಜಿ 10 ದಿನ ನಾನ್ ವೆಜ್ ಬೊಡ್ಚಿ ವೆಜ್ ಆವು ಪನೊಂದುಲ್ಲೇರ್ ಸವಿತಕ್ಕ. ಓ ಸವಿತಕ್ಕ ವೆಜ್ ಆತಿ ಸಾರಿ ಎಂಕ್ ನೆನಪೆಜ್ಜಿ ಮಾರ್ರೆ ಅಂಚಂಡೀರೆಗ್ ವೆಜ್ ಬಿರಿಯಾನಿ ಮತ್ತೆ. ಬಾವಾ ಭವ್ಯ ಅಕ್ಕ ಹಾಯ್ ಪನೊಂದುಲ್ಲೇರ್ ಹಾಯ್ ಬಾವೆ. ಹಾಯ್. ಅಶೋಕನ್ನ ಸವಿತಕ್ಕನ ಇರ್ನ ಊರು ಒಂದು ಅಶೋಕನ್ನಕ್ಕೆ ಏನೊಂದುಲ್ಲೇರು. ಅಕ್ಷಯ್ ಕುಮಾರ್ ತೊಡರ್ ಮಿಜರ್ ಹತ್ತಿರವ ಬ್ರದರ್ ಪನೊಂದುಲ್ಲೇರ್ ಅಕ್ಷಯ್ ಬ್ರದರ್ ಹಾಯ್ ಅಕ್ಷಯ್ ಬ್ರದರ್ ಲೈವ್ಗೂ ಸ್ವಾಗತ ಎಂಚೊಲ್ಲರ್ ಬ್ರದರ್ ಒನಸಾಂಡೆ ದಾದಾ ಸ್ಪೆಷಲ್ ಲೈಕ್ ಕೊರ್ತಿಜಾಡಂಜಿ ಲೈಕ್ ಕೊರ್ಲೆ. ಸವಿತಕ್ಕ ಎಸ್ ಪನೊಂದುಲ್ಲೇರ್ ಜ್ಯೋತಿ ಅಕ್ಕ ಬತ್ತೀರ ಹಾಯ್ ಮಾತ್ರೆಗ್ಲ ಪನೊಂದುಲ್ಲೇರ್ ಜ್ಯೋತಿ ಅಕ್ಕ ಹಾಯ್ ಜ್ಯೋತಿ ಅಕ್ಕ ಎಂಚೊಲ್ಲರ್ ಲೈವ್ಗೂ ಸ್ವಾಗತ ಒನಸಾಂಡೆ ದಾದಾ ಸ್ಪೆಷಲ್ ಲೈಕ್ ಕೊರ್ಜಾಡಂಜಿ ಲೈಕ್ ಕೊರ್ಲೆ. ಆಜು ಕ್ವಶನ್ ಆಂಡ್ 7ನೇ ಕ್ವಶನ್ ಮೊಹಮ್ಮದ್ ಗಜ್ನಿಯ ತಂದೆಯ ಹೆಸರೇನು. ಮೊಹಮ್ಮದ್ ಗಜ್ನಿಯ ತಂದೆಯ ಹೆಸರೇನು. 1 ಆನಂದಪಾಲ 2 ಸಬಕ್ತಗೀನ್ 3 ಆಲಪ್ಪಗೀನ್ 4 ಜಯಪಾಲ. ಯಾನ್ ಲೈಕ್ ಕೊರಿಯ ಪನೊಂದುಲ್ಲೇರು. ಅನಸೂಯ ಅಕ್ಕ ಓಕೆ ಗುಡ್ ನೈಟ್ ಅನ್ನ ಅಕ್ಕ ಬಾಬಾ ಎಂಚ ಉಲ್ಲರ್ ಲೈವ್ಡು ಇತ್ತಿನಗ್ಲೆಗ್ ಮಾತಾರೆಗ್ಲ ಗುಡ್ ನೈಟ್ ಪನೊಂದುಲ್ಲೇರು. ವಾರಿನಿ ಬೇಗ ಪೋಯರು ಪಂಜಿ ಉಂಡತ ಅಂಚ ಅನಸೂಯ ಕತೆ. ಬಾಲೆ ಇಲ್ಲ ಗೊಬ್ಬುಂಡು. ಯಾನ್ ಲೈಕ್ ಕೊರಿಯ ಪನೊಂದುಲ್ಲೇರ್ ಜ್ಯೋತಿ ಅಕ್ಕ ಓಕೆ ಓಕೆ ಥ್ಯಾಂಕ್ ಯು ಲೈಕ್ ಕೊರ್ನೇಕ್. ಎನ್ನ ಊರು ಬೆದ್ರ ಅಶೋಕನ್ನ ಪನೊಂದುಲ್ಲೇರ್ ಸವಿತಕ್ಕ. ಬಾವ ಕೋಪ ಪನೊಂದುಲ್ಲೇರ್ ಬಾವೆ ಓ ಬಾವ ಇರೇಪಲ ಬರ್ಪಿನಿ ಕೋಪ ಮಲ್ಪರ್ನತೆ ದಯ ಕೋಪ. ಗುಡ್ ನೈಟ್ ಅನಸೂಯ ಅಕ್ಕ ಪನೊಂದುಲ್ಲೇರ್ ಸತೀಶನ್ನೆ. ಅಕ್ಷಯ್ ಬ್ರದರ್ ಉತ್ತರ ಕೊಡಿ ಬ್ರದರ್ ಪನೊಂದುಲ್ಲೇರ್ ಅಕ್ಷಯ್ ಬ್ರದರ್. ಅನಸೂಯ ಅಕ್ಕ ಅನ್ನ ಒಂಜಿ ಲೈಕ್ ಕೊರ್ಕಂದ್ ಬರ್ಕಂದ್ ಬತ್ತೀನಿ ಪನೊಂದುಲ್ಲೇರ್ ಅನಸೂಯ ಅಕ್ಕ ಓಕೆ ಓಕೆ ಥ್ಯಾಂಕ್ ಯು ಅನಸೂಯ ಅಕ್ಕ ಲೈವ್ಗ್ ಬತ್ತರತೆ ಒಂತೆ ಪಡ್ತಾನ ಮಸ್ತ್ ಥ್ಯಾಂಕ್ಸ್ ರೇಗ್ ಲೈಕ್ ಕೊರ್ನೇಕ್. ಸತೀಶನ್ನೆ 4 ಪನೊಂದುಲ್ಲೇರ್ ರಾಂಗ್ ಆನ್ಸರ್. 7ನೇ ಕ್ವಶನ್ ಮೊಹಮ್ಮದ್ ಗಜ್ನಿಯ ತಂದೆಯ ಹೆಸರೇನು. 1 ಆನಂದಪಾಲ 2 ಸಬಕ್ತಗೀನ್ 3 ಆಲಪ್ತಗೀನ್ 4 ಜಯಪಾಲ. ಸತೀಶನ್ನೆ 4 ಪಂಡೆರ 4 ಪನ್ನಿ ರಾಂಗ್ ಆನ್ಸರ್. ಅಕ್ಷಯ್ ಬ್ರದರ್ ಲೈಕ್ ಡನ್ ಪನೊಂದುಲ್ಲೇರ್ ಓಕೆ ಥ್ಯಾಂಕ್ ಯು. ಹಾಯ್ ಅಣ್ಣ ಅಕ್ಕ ಅಂತ ಪನೊಂದುಲ್ಲೇರ್ ಸವಿತಕ್ಕ ಬತ್ತೀರ್ ಹಾಯ್ ಅಣ್ಣ ಅಕ್ಕ ವೆಜ್ ಸವಿತಕ್ಕ ಹಾಯ್ ಸವಿತಕ್ಕ ಎಂಚೊಲ್ಲರ್ ಲೈವ್ಗೂ ಸ್ವಾಗತ ಒನಸಾಂಡೆ ದಾದಾ ಸ್ಪೆಷಲ್ ವೆಜ್ ಸವಿತಕ್ಕ. ಅಶೋಕನ್ನೇ ಮಲ್ತೊಂದುಲ್ಲ ಇತ್ತೆ ಅನ್ನ ಪನೊಂದುಲ್ಲೇರ್ ಅನಸೂಯ ಅಕ್ಕ ಕಜಿಪ್ ಮಲ್ತೊಂದುಲ್ಲೇರ್ಗೆ ಓಕೆ ಓಕೆ. ಜ್ಯೋತಿ ಅಕ್ಕ ಕುಕ್ಕು ಮಸ್ತ್ ಉಂಡ ಅಕ್ಕ ಅಂದ್ಕೇನೊಂದುಲ್ಲೇರ್ ಜ್ಯೋತಿ ಅಕ್ಕ. ಇತ್ತು ಬೂರ್ನ ಕುಕ್ಕು ಬೂರೊಂದುಂಡಿ తెలుపుడు ఎత్తే మస్తు బూరొంది ఇజ్జి. ಭವ್ಯ ಅಕ್ಕ ಪನೊಂದುಲ್ಲೇರು ಬಾವೆ ದಾದೆ ಬಾವ ಪನ್ಲೆ ಅಕ್ಕ. ಆಂಡ ಟೊಮೆಟೊ ಸಾರು ಹಪ್ಪಳ ಪನೊಂದುಲ್ಲೇರು ಸವಿತಕ್ಕ ವೆಜ್ ಸವಿತಕ್ಕ ಟೊಮೆಟೊ ಸಾರು ಹಪ್ಪಳಗೆ ಹಾಯ್ ಸವಿತಕ್ಕ ಪನೊಂದುಲ್ಲೇರು ಅಶೋಕನ್ನೆ. ಸತೀಶನ್ನೆ ಕುಕ್ಕು ಬೋರ್ಡು ಅಂಡ ಬಲೆ ಸವಿತಕ್ಕ ಪನೊಂದುಲ್ಲೇರು ಸತೀಶನ್ನೆ ಕುಕ್ಕು ಬೋರ್ಡು ಅಂಡ ಸತೀಶನ್ನ ಇಲ್ಲ ಪೋಡ್ಗೆ. ಅಶೋಕನ್ನ 3 ಪನೊಂದುಲ್ಲೇರು ರಾಂಗ್ ಆನ್ಸರ್ 3 ಅತ್. ಸವಿತಕ್ಕ ಅಶೋಕನ್ನ ಇರೆಗ್ ಕಿನ್ಯ ಟೆಂಪಲ್ ನಿಯರೆಸ್ಟ್ ಅಂದ್ ಸವಿತಕ್ಕಕ್ಕೆ ಏನಂದುಲ್ಲೇರು.
ಅಶೋಕ್ ಅನ್ನ ಇರೆಗ್ ಕಿನ್ಯ ಟೆಂಪಲ್ ನಿಯರೆಸ್ಟ್ ಕೇನಂದುಲ್ಲೇರು. ಅಶೋಕ್ ಅನ್ನೆ ಸವಿತಾ ಅಕ್ಕ ದರೆಗುಡ್ಡೆ ಮುಟ್ಟನೆ ಕೇನಂದುಲ್ಲೇರು. ಅಕ್ಷಯ್ ಬ್ರದರ್ ಕೇನಂದುಲ್ಲೇರು. ಸವಿತಾ ಅಕ್ಕ ದರೆಗುಡ್ಡೆ ಮುಟ್ಟನೆ ಎಂದು ಕೇನಂದುಲ್ಲೇರು. ಬಾವೆ ಬಾವಾ ಥ್ಯಾಂಕ್ ಯು ಓಕೆ ಪನಂದುಲ್ಲೇರು. ಓಕೆ ಓಕೆ ಬಾವಾ. ಸತೀಶ್ ಅನ್ನೆ 4 ಸರಿ ಸಮ ತೂಲೆಗೆ ಈರ್ನ ಬುಕ್ಕು ಇಜ್ಜಿ. ಸತೀಶ್ ಅನ್ನ 4 10 ತಪ್ಪು, ರಾಂಗ್ ಆನ್ಸರ್. 4 10. ಮಹಮ್ಮದ್ ಗಜ್ನಿಯ ತಂದೆಯ ಹೆಸರೇನು? ಫಸ್ಟ್ ಆನಂದಪಾಲ, ಸೆಕೆಂಡ್ ಸಬಕ್ತಗೀನ್, ಥರ್ಡ್ ಅಲಪ್ತಗೀನ್, 4 ಜಯಪಾಲ. ಕುಕ್ಕು ಉಂಡು ಬೋಡ ಅಂದ್ ಕರಿಚಿರತೆ ಕೇನಂದುಲ್ಲೇರು. ಕರಿಚಿರತೆ ಪನಂದುಲ್ಲೇರು. ಕುಕ್ಕು ಉಂಡು ಬೋಡ ಅಂದ್ ಕೇನಂದುಲ್ಲೇರು. ಅಶೋಕ್ ಅನ್ನೆ ಅಂದ್ ಸವಿತಕ್ಕ ಪನಂದುಲ್ಲೇರು. ಅಶೋಕ್ ಅನ್ನೆ ಅಂದ್ ಸವಿತಕ್ಕ ಪಂಡೇರು ಕೂಡ. ಹಾಯ್ ಅಶೋಕ್ ಅನ್ನ ಅಂದ್ ಸವಿತಕ್ಕ ಪನಂದುಲ್ಲೇರು. ಜ್ಯೋತಿ ಅಕ್ಕ ಇತ್ತೆ ಪುಲಿ ಉಂಡು ಅತ ಪನಂದುಲ್ಲೇರು. ಇತ್ತೆ ಪುಲಿ ಉಂಡಿಯೇ. ಬರ್ಸ ಬರೋಡು ಸಾರಿ ಚೀಪೆ ಹೊಡಂಡು. ಸವಿತಕ್ಕ ಅಂದು ಅಣ್ಣ ಎಂಕ್ಲೆಗ್ ದರೆಗುಡ್ಡೆ ಮುಟ್ಟೆ ಪನಂದುಲ್ಲೇರು. ನಾನ್ ವೆಜ್ ಸವಿತಕ್ಕ ಇತ್ತೆ ಯಾರ್ಲ ವೆಜ್ ಆತೇರು. ಅಶೋಕ್ ಅನ್ನೆ 3 ಪನಂದುಲ್ಲೇರು. ರಾಂಗ್ ಆನ್ಸರ್ 3 10. ಅಶೋಕ್ ಅನ್ನೆ ಇವಡು ಬೇಗ ಪರ್ಂದಡತೆ ಪನಂದುಲ್ಲೇರು. ಅಶೋಕ್ ಅನ್ನೆ ಅಂದ್ ಸವಿತಕ್ಕ ವೆಜ್ ಸವಿತಕ್ಕ ರಡ್ಡು ಬಂತೀರು. ಸಬಕ್ತಗೀನ್ ಕರೆಕ್ಟ್ ಆನ್ಸರ್. ಸವಿತಕ್ಕ ವೆಜ್ ಸವಿತಕ್ಕ ಸಬಕ್ತಗೀನ್. ಮಹಮ್ಮದ್ ಗಜ್ನಿಯ ತಂದೆ ಹೆಸರೇನು? ಸಬಕ್ತಗೀನ್ ಕರೆಕ್ಟ್ ಆನ್ಸರ್. ಸವಿತಕ್ಕನ. ಕರೆಕ್ಟ್ ಆನ್ಸರ್. ಸವಿತಾ ಪೂಜಾರಿ ಇಲ್ಲರತ್ತೆ 6ನ ಆನ್ಸರ್ ಕರೆಕ್ಟ್. ಮಹಮ್ಮದ್ ಗಜ್ನಿಯ ಹೆಸರು ಸಬಕ್ತಗೀನ್ ಕರೆಕ್ಟ್ ಆನ್ಸರ್. ಸತೀಶ್ ಅನ್ನೆ 4 ಒಂಜಿ ಸರಿ ಆವು ಪನಂದುಲ್ಲೇರು. 4 ಒಂಜಿ ಸರಿ ಒಂದಂದು 4 ಒಂಜಿ ಸರಿ ಆವು. ಅಶೋಕ್ ಅನ್ನೆ ಹಾಯ್ ಜ್ಯೋತಿ ಅಕ್ಕ ಪನಂದುಲ್ಲೇರು. ಮಾಲತಿ ನಾಯಕ್ ಯಾರ್ಲ ಫಸ್ಟ್ ಟೈಮ್ ಲೈವ್ಗೆ ಬರ್ತೀನಿ. ಹಾಯ್ ಮಾಲತಿ ಸಿಸ್ಟರ್ ಎಂಚಲ್ಲರು ಲೈವ್ಗೆ ಸ್ವಾಗತ. ಒನಸಾಂಡೆ ದಾದಾ ಸ್ಪೆಷಲ್ ಲೈಕ್ ಕೊರ್ ಜನ ಲೈಕ್ ಕೊರ್ಲೆ ಮಾಲತಿ ಸಿಸ್ಟರ್. ಸವಿತಕ್ಕ ತೆಲ್ತೊಂದುಲ್ಲೇರು. ಅಶೋಕ್ ಅನ್ನೆ ವೆಜ್ ರಡ್ಡು ಬಿರಿಯಾನಿ ಮಲ್ಪುಲೆ ಭವ್ಯಕ್ಕ ಪನಂದುಲ್ಲೇರು. ವೆಜ್ಜಿದ ರಡ್ಡು ಬಿರಿಯಾನಿ ಮಲ್ಪುಲೆ ಭವ್ಯಕ್ಕ ಪನಂದುಲ್ಲೇರು. ಅಶೋಕ್ ಅನ್ನೆ. ಅಕ್ಷಯ್ ಬ್ರದರ್ ಶೀರ್ತಾಡಿ ಹತ್ತಿರವ ಕೇನಂದುಲ್ಲೇರು ಕೂಡ. ಏರ್ಡಕ್ಕೆ ಏನ್ ಬೇರಿಂದೆ ಗೊತ್ತಾಬ್ಜಿ ಅಕ್ಷಯ್ ಬ್ರದರ್. ಶೀರ್ತಾಡಿ ಹತ್ತಿರವ. ಜ್ಯೋತಿ ಅಕ್ಕ ಹಾಯ್ ಪನಂದುಲ್ಲೇರು. ಹಾಯ್ ಹಾಯ್. ಮಾಲತಿ ಸಿಸ್ಟರ್ ನಮಸ್ತೆ ನಮಸ್ತೆ. ಡಿಲೀಟ್ ಮಲ್ತೇರು. ಸತೀಶ್ ಅನ್ನೆ ಎಂಕ್ ವೆಜ್ ಬೊಡ್ಚಿ ಪನಂದುಲ್ಲೇರು. ಸತೀಶ್ ಅನ್ನಗ ವೆಜ್ ಬೊಡ್ಚಿಗೆ. ಅಕ್ಷಯ್ ಬ್ರದರ್ ಮಾಲತಿ ಸಿಸ್ಟರ್ RSBನ ಕೇನಂದುಲ್ಲೇರು. ಅಶೋಕ್ ಅನ್ನೆ ಸತೀಶ್ ಅನ್ನ ಇರೆಗ್ ಖಾಲಿ ಪ್ಲೇಟ್ ಮಾತ್ರ ಪನಂದುಲ್ಲೇರು. ಅಶೋಕ್ ಅನ್ನೆ ಸತೀಶ್ ಅನ್ನ ಇರೆ ಖಾಲಿ ಪ್ಲೇಟ್ ಮಾತ್ರ ಪನಂದುಲ್ಲೇರು. ಮಾಲತಿ ಸಿಸ್ಟರ್ ಓಲುತ್ತೇರು ದಾದೆ ಓಲು ಊರುಂದು ಕೇಂಡ ಓಲಿತ್ತಾರು ಕೇಂಡರ. ಮಾಲತಿ ಸಿಸ್ಟರ್ ದಾದನ ಕೇಂಡರೀರು ದಾದ ಅಂದು ಗೊತ್ತಾಯಿಜಿ. ಸತೀಶ್ ಅನ್ನೆ ಪಟುದು ತಿಂಡ ಎಡ್ಡೆ ಅತ್ತೆ. ಅಶೋಕ್ ಅನ್ನ ಚೂರು ಯಾವು ಪನಂದುಲ್ಲೇರು. ಪಟುದು ತಿಂಡ ಎಡ್ಡೆ ಅತ್ತೆ ಅಂಚ ಚೂರು ಯಾವು ಪನಂದುಲ್ಲೇರು. ಪಟುದು ತಿಂಡ ಎಡ್ಡೆ ಅತ್ತೆ ಮಾತೇರ್ಲ. ಇರೆಗ್ ಚೂರು ಯಾವ ಅಂದ್ ಕೇನಂದುಲ್ಲೇರು. ಅಶೋಕ್ ಅನ್ನೆ ಮಾಲತಿ ಸಿಸ್ಟರ್ ಆಂಡೆ ವನಸ್ ಕೇನಂದುಲ್ಲೇರು. ವನಸಾಂಡ್ ಮಾಲತಿ ಸಿಸ್ಟರ್ ವನಸಾಂಡ್ ಎಂಕ್ಲೆಗ್ ಚಿಕನ್ ಈರ್ನ ವನಸಾಂಡೆ ಮಾಲತಿ ಸಿಸ್ಟರ್ ದಾದ ಸ್ಪೆಷಲ್ ಇರೆಗ್. ಇರ್ ಫಸ್ಟ್ ಟೈಮ್ ಲೈವ್ಗೆ ಬರ್ತೀನಿ ಅತ್ತೆ ಲೈಕ್ ಕೊರಿಯಾರೆ ಸಿಸ್ಟರ್. ಮಾಲತಿ ಅಕ್ಕ ಲೈಕ್ ಕೊರಿಯಾರೆ. ಬೊಕ ನಿಗ್ಲೆಗ್ ಬುಡ್ತಿನ
ಕೊರ್ಪರ ಇಜ್ಜ ಎರೆಗೂ ಗೊತ್ತು ಪನೊಂದುಲ್ಲೇರು ಸತೀಶನ್ನೆ ನಿಗ್ಲೇಗೆ ಬಿಡ್ತೀನಿ ಆ ಕೊರ್ಪರ ಇಜ್ಜ ಎರೆಗೂ ಗೊತ್ತು ಒಂದು. 2ನೇ ಕ್ವಶನ್, ಕುತುಬುದ್ದೀನ್ ಯಾವ ಕಾರಣದಿಂದ ತೀರಿಕೊಂಡನು? 2ನೇ ಕ್ವಶನ್, ಕುತುಬುದ್ದೀನ್ ಯಾವ ಕಾರಣದಿಂದ ತೀರಿಕೊಂಡನು? 1 ಕುದುರೆಯಿಂದ ಬಿದ್ದು, 2 ಸಿಡುಬು, 3 ಕಾಲರ, 4 ಮಲೇರಿಯಾ. ಕುತುಬುದ್ದೀನ್ ಯಾವ ಕಾರಣದಿಂದ ತೀರಿಕೊಂಡನು? 1 ಕುದುರೆಯಿಂದ ಬಿದ್ದು, 2 ಸಿಡುಬು, 3 ಕಾಲರ, 4 ಮಲೇರಿಯಾ. ಸತೀಶನ್ನಗ್ ಬಿರಿಯಾನಿ ಚೂರು ಯಾವಂದು ಅಶೋಕನ್ನ ಪನೊಂದುಲ್ಲೇರು. ಅಂದಿಯೇ ಸತೀಶನ್ನಗ್ ಚೂರು ಯಾವಂದು ಬಿರಿಯಾನಿಂದು ಸವಿತಕ್ಕ ಪನೊಂದುಲ್ಲೇರು. ಮಧ್ಯಾಹ್ನ ಒಂಜಿ ಬಿರಿಯಾನಿ ತಿಂತೆ ಅಶೋಕನ್ನ ಪನೊಂದುಲ್ಲೇರು ಸತೀಶನ್ನೆ. ಮಧ್ಯಾಹ್ನ ಒಂಜಿ ಬಿರಿಯಾನಿ ತಿಂತೇರಿಗೆ ಸತೀಶನ್ನೆ. 4 ಪನೊಂದುಲ್ಲೇರು. 4 ರಾಂಗ್ ಆನ್ಸರ್. ಕುತುಬುದ್ದೀನ್ ಯಾವ ಕಾರಣದಿಂದ ತೀರಿಕೊಂಡನು? 1 ಕುದುರೆಯಿಂದ ಬಿದ್ದು, 2 ಸಿಡುಬು, 3 ಕಾಲರ, 4 ಮಲೇರಿಯಾ. ಸತೀಶನ್ನ 4 ರಾಂಗ್ ಆನ್ಸರ್. ಅಕ್ಷಯ್ ಬ್ರದರ್ ಬ್ರಹ್ಮ ಕಲಶಗ್ ಬಲ್ಲೆ ಬ್ರದರ್ ಪನೊಂದುಲ್ಲೇರು. ಅಕ್ಷಯ್ ಕುಮಾರ್ ಒಲ್ತ ಬ್ರಹ್ಮ ಕಲಶ. ಅಶೋಕನ್ನೇ 3 ಪನೊಂದುಲ್ಲೇರು ರಾಂಗ್ ಆನ್ಸರ್. ಮಾಲತಿ ಸಿಸ್ಟರ್ 1 ಪನೊಂದುಲ್ಲೇರು ಕರೆಕ್ಟ್. ಕುದುರೆಯಿಂದ ಬಿದ್ದು. ಮಾಲತಿ ಸಿಸ್ಟರ್ನ ಆನ್ಸರ್ ಕರೆಕ್ಟ್ ಉಂಡು, ಕುದುರೆಯಿಂದ ಬಿದ್ದು. ಕುತುಬುದ್ದೀನ್ ಯಾವ ಕಾರಣದಿಂದ ತೀರಿಕೊಂಡನು? ಕುದುರೆಯಿಂದ ಬಿದ್ದು. ಮಾಲತಿ ಸಿಸ್ಟರ್ ಆನ್ಸರ್ ಕೊರಿಯರು ಕರೆಕ್ಟ್ ಆನ್ಸರ್, ಕುದುರೆಯಿಂದ ಬಿದ್ದು. ಸವಿತಕ್ಕ 1ನೇ ಆನ್ಸರ್ ಪಂಡೇರು, ಅವು ಮಾಲತಿ ಅಕ್ಕ ಪಂಡೇರು ಫಸ್ಟ್ಗೆ. ಸತೀಶನ್ನೇ ತೆಡಿಲ್ಡು ಅಂದು ಪನೊಂದುಲ್ಲೇರು. ರೈಟ್ ಆಪ್ಷನ್ ಐತು ಜತೆ ಸತೀಶನ ತೆಡಿಲ್ಡುಂಡು. ಅಶೋಕನ್ನೇ ಅಂದು ಸವಿತಕ್ಕ ಪನೊಂದುಲ್ಲೇರು. ಮಾಲತಿ ಅಕ್ಕ ಫಸ್ಟ್ ಆನ್ಸರ್ ಕೊಡ್ತೇರು, ಕುದುರೆಯಿಂದ ಬಿದ್ದು ಕರೆಕ್ಟ್ ಆನ್ಸರ್. ಮಾಲತಿ ಸಿಸ್ಟರ್ ಕೊಡ್ತೇರು. ಅಕ್ಷಯ್ ಬ್ರದರ್ ಬ್ರಹ್ಮ ಕಲಶಕ್ಕೆ ಬನ್ನಿ ಸಿಸ್ಟರ್ ಮಾಲತಿ ಪನೊಂದುಲ್ಲೇರು. ಅಕ್ಷಯ್ ಬ್ರದರ್ ಬ್ರಹ್ಮ ಕಲಶಕ್ಕೆ ಬನ್ನಿ ಮಾಲತಿ ಸಿಸ್ಟರ್ ಪನೊಂದುಲ್ಲೇರು. ಮಧ್ಯಾಹ್ನ ಬಿರಿಯಾನಿ ತಿಂತಾರ ಸತೀಶನ್ನ ಅಪಗ ಎಂಕ್ಲ ನೆನಪು ಇಜ್ಜ ಪನೊಂದುಲ್ಲೇರು. ಸತೀಶನ್ನ ಅಶೋಕನ್ನಕ್ಕೆ ಏನೊಂದುಲ್ಲೇರು. ಮಧ್ಯಾಹ್ನ ಇರು ಬಿರಿಯಾನಿ ತಿಂತಾರತ್ತೆ ಅಪಗ ಎಂಕ್ಲ ನೆನಪು ಇಜ್ಜ ಅಂದ್ಕೇನೊಂದುಲ್ಲೇರು. ಯಾನ್ ದುಂಬೆ ಪಂತೆ ಈರು ಪನ್ನಗ ಲೇಟಾನ್ ಪನೊಂದುಲ್ಲೇರು ಸವಿತಕ್ಕ. ಇಜ್ಜೆ ಹೆಂಗ್ ಕಮೆಂಟ್ ಬೈದಿನಿ ಫಸ್ಟ್ ಮಾಲತಿ ಸಿಸ್ಟರ್ನ ಕಮೆಂಟ್ ಬೈದಿನಿ ಸವಿತಕ್ಕ. ಫಸ್ಟ್ ಏರು ಮಲ್ದಾರಂದು ಗೊತ್ತುಜ್ಜಿ ಹೆಂಗ್ ಆನ್ಸರ್ ಬತ್ತನು ಫಸ್ಟ್ ಆರು ನಾನೇ. ನಿಗಲ್ನ ನೆನಪು ಆವರೆಗ್ ಒಂಜಿ ಬಿರಿಯಾನಿದ ಕಾಸು ಇತ್ತೀನಿ ಪನೊಂದುಲ್ಲೇರು ಸತೀಶನ್ನೆ. ಎಂಕ್ಲ್ನ ನೆನಪು ಆವರೆಗ್ ಒಂಜಿ ಬಿರಿಯಾನಿದ ಕಾಸು ಇತ್ತಿನಿಗೆ ಅಂಚೆ ಎಂಕ್ಲ ನೆನಪಿಜ್ಜಿ. ಸವಿತಕ್ಕ ಬೊಕ ಮಾಲತಿ ಅಕ್ಕ ಅರ್ಧ ಮಲ್ಪುಲೆ ಪನೊಂದುಲ್ಲೇರು ಅಶೋಕನ್ನೇ. ಅಂದಿ ಆನ್ಸರ್ ಏರ್ ದುಂಬು ಕೊರಿಯರು ಎನ್ನೈಕ್ ಬತ್ತನ ಕಮೆಂಟ್ ಮಾಲತಿ ಅಕ್ಕನ ಬೊಕ್ಕ ಸವಿತಕ್ಕಲ ಪಂಡೇರು. ಅಂಡ ನಿಗಲ್ ಬಿರಿಯಾನಿ ಅರ್ಧ ಮಲ್ಪುಲೆ ಅವೇ ಎಂದು ಅಶೋಕನ್ನೇ ಪನೊಂದುಲ್ಲೇರು. ನೆಕ್ಸ್ಟ್ ಕ್ವಶನ್, ಭಾರತಕ್ಕೆ ಸ್ವಾತಂತ್ರ್ಯ ಬಂದ ವರ್ಷ ಯಾವುದು? ಕ್ವಶನ್, ಭಾರತಕ್ಕೆ ಸ್ವಾತಂತ್ರ್ಯ ಬಂದ ವರ್ಷ ಯಾವುದು? 1 1857, 2 1947, 3 1950, 4 1942. ಪಟು ತಿನ್ಲೆ ಬೇಜಾರು ಮಲ್ಪಡೆ ಪನೊಂದುಲ್ಲೇರು ಸತೀಶನ್ನೇ. ಸವಿತಕ್ಕ ಪಟುದು ತಿಂದುಂಡ ಎಡ್ಡೆ ಅತೆ ಪನೊಂದುಲ್ಲೇರು ಅಂದಂದು. ಗುರುರಾಜ್ ಬ್ರದರ್ ಕರೆಕ್ಟ್ ಆನ್ಸರ್ 1947 ಫಸ್ಟ್ ಆನ್ಸರ್ ಗುರುರಾಜ್ ಬ್ರದರ್. ಬರ್ನಗನೆ ಆನ್ಸರ್ ಪನೊಂದು ಬತ್ತೇರು 1947 ಆನ್ಸರ್ ಪತ್ತೊಂದೆ ಬತ್ತೇರಾರು. ಕರೆಕ್ಟ್ ಆನ್ಸರ್ ಗುರುಪ್ರಸಾದ್ ಬ್ರದರ್ 1947. ಹಾಯ್ ಗುರುಪ್ರಸಾದ್ ಬ್ರದರ್ ಎಂಚೊಲ್ಲರು ಒನಸಾಂಡೆ ದಾದಾ ಸ್ಪೆಷಲ್ ಲೈವ್ಗೆ ಸ್ವಾಗತ. ಲೈಕ್ ಕೊಡ್ತೀರ ಅಂಜಿ ಲೈಕ್ ಕೊರ್ಲೆ. 1947 ಭಾರತಕ್ಕೆ ಸ್ವಾತಂತ್ರ್ಯ ಸಿಕ್ಕಿದ ವರ್ಷ 1947 ಕರೆಕ್ಟ್ ಆನ್ಸರ್ ಗುರುರಾಜ್ ಬ್ರದರ್ನ ಲೈಕ್ ಕೊರಿಯಾರೆ ಬ್ರದರ್ ಕೊರ್ಜಾರ್ಡೊಂಜಿ ಕೊರ್ಲೆ. ಇರೇನ ಇಲ್ಲು ಓಲು ಕೇನೊಂದುಲ್ಲೇರು ಮಾಲತಿ ಸಿಸ್ಟರ್ ಎಂಕ್ಲ ಇಲ್ಲು ಕಾರ್ಕಳ ಸಿಸ್ಟರ್ ಈರ್ನ ಇಲ್ಲು ಓಲು. ಸತೀಶನ್ನ ಪಟುದು
ತಿನ್ನೋಲಿ ಅತಿಯಿಂದ ಅಶೋಕನ್ನೇ ಪನೊಂದುಲ್ಲೇರು ಸತೀಶನ್ನೇ ಒಂಜಿ ಬರೋಂದುಲ್ಲೇರು ರಾಂಗ್ ಆನ್ಸರ್. ಮಾಲತಿ ಸಿಸ್ಟರ್ ಮೆಸೇಜ್ ಡಿಲೀಟ್ ಮಲ್ತೊಂದುಲ್ಲೇರು ಅಶೋಕನ್ನೇ ರಡ್ಡ್ ಪನೊಂದುಲ್ಲೇರು ಇತ್ತೆ ರಡ್ಡ್ ಯಾರು ಆನ್ಸರ್ ಕೊರ್ತೇರು ಫಸ್ಟ್ಗೆ. ಗುರುಪ್ರಸಾದ್ ಬ್ರದರ್ ಆನ್ಸರ್ ಕೊರಿಯರು ಸತೀಶನ್ನೇ ಅಂದು ಪನೊಂದುಲ್ಲೇರು ಗುರುರಾಜ್ ಬ್ರದರ್ ಲೈಕ್ ಮಲ್ತೇರು ಲೈಕ್ ಕೊರ್ಯಾರೆ ಬ್ರದರ್ ಲೈಕ್ ಕೊರ್ಜಾರ ಲೈಕ್ ಕೊರ್ಲೆ ಅಶೋಕನ್ನೇ ಗುರುರಾಜ್ ಬ್ರದರ್ ಹಾಯ್ ಪನೊಂದುಲ್ಲೇರು ಅಶೋಕನ್ನೇ ಗುರುರಾಜ್ ಬ್ರದರ್. ಸತೀಶನ್ನೇ ಯಾನ್ ಸಾಲೆಗ್ ಪೋಪುಜಿ ಮಾರ್ರೆ ಯಾನ್ ಪಿರ ಪನೊಂದುಲ್ಲೇರು ಯಾನ್ ಸಾಲೆಗ್ ಪೋಪುಜಿ ಮಾರ್ರೆ ಪಿರ ಪನೊಂದುಲ್ಲೇರು ಸತೀಶನ್ನೇ. ಗುರುರಾಜ್ ಬ್ರದರ್ ಹಾಯ್ ಹಾಯ್ ಲೈಕ್ ಕೊರ್ಜಾಡಂಜಿ ಲೈಕ್ ಕೊರ್ಲೆ ಬ್ರದರ್ ಅವೇ ಲೈಕ್ ಕೊರ್ಲೆ ಗೈಸ್. ನೆಕ್ಸ್ಟ್ 10ನೇದ ಕ್ವಶನ್. ರಜಿಯಾ ಸುಲ್ತಾನಲು ಯಾರ ಮಗಳು? ರಜಿಯಾ ಸುಲ್ತಾನಲು ಯಾರ ಮಗಳು? 1 ಇಲ್ತುಮಿಸ್, 2 ನಜೀರುದ್ದೀನ್, 3 ಕುತುಬುದ್ದೀನ್ ಐಬಕ್, 4 ಫಿಯಾಸುದ್ದೀನ್ ಬಲ್ಬನ್. ಮಾಲತಿ ಸಿಸ್ಟರ್ ತೆಳ್ಳಾರ್ ಪನೊಂದುಲ್ಲೇರು ಅಂದನ್ ತೆಳ್ಳಾರ್ ಇರ್ ತೆಳ್ಳಾರ್ದಾರ ಆರ್ ತೆಳ್ಳಾರ್ದಾರೆ ಆದಿಪ್ಪೊಡು ಅಂಚ ಆರ್ ತೆಳ್ಳಾರ್ ಪನೊಂದುಲ್ಲೇರು ಅಂದನ್ ತೆಳ್ಳಾರ್ ಇರ್ ತೆಳ್ಳಾರಾ? ತೆಳ್ಳಾರ ಮಾಲತಿ ಸಿಸ್ಟರ್. ಸತೀಶನ್ನೇ ಓಟು ಒಂಜಿ ನಂಬರ್ ಪನ್ಪುನ ಪಾಸ ಅಂಡ ಆವು ಅಂದು ಪನೊಂದುಲ್ಲೆ ಒಟ್ಟು ಒಂಜಿ ನಂಬರ್ ಪನ್ಪುನ ಪಾಸ ಅಂಡ ಆವು ಅಂದು. ಓ ಅಂಚನೆ ಒಟ್ಟು ಒಂಜಿ ನಂಬರ್ ಪನ್ಪುನತೆ ಪಾಸ ಅಂಡ ಆವುಂದು ಇರಿನಿ ಪಾಸೆ ಆತುಜಾರು ಮುರನೆ ಒಗಟುಡನ್ಲ ಪಾಸ ಆತಾರು ಸತೀಶ್ ಅಣ್ಣ. ಅಶೋಕನ್ನೇ ಪಾಸ ಆಯರು ಇತ್ತೆ ಮಾಲತಿ ಸಿಸ್ಟರ್ಲ ಪಾಸ ಆಯರು ಗುರುರಾಜ್ ಬ್ರದರ್ ಪಾಸ ಆಯರು ಸತೀಶನ್ನೇ ಪಾಸೆ ಆವೊಂದಿಜ್ಜೇರು. ಅಶೋಕನ್ನೇ 3 ಪನೊಂದುಲ್ಲೇರು ರಾಂಗ್ ಆನ್ಸರ್. ರಜಿಯಾ ಸುಲ್ತಾನಲು ಯಾರ ಮಗಳು? ಇಲ್ತುಮಿಶ್ 2 ನಜೀರುದ್ದೀನ್, 3 ಕುತುಬುದ್ದೀನ್ ಐಬಕ್, 4 ಫಿಯಾಸುದ್ದೀನ್ ಬಲ್ಬನ್. ಅಶೋಕನ್ನೇ 3 ರಾಂಗ್ ಆನ್ಸರ್. ಸತೀಶನ್ನೇ ಒಂಜಿಲ ಪಾಸ ಒಂದಿಜ್ಜಿ ಪನೊಂದುಲ್ಲೇರು ಸತೀಶನ್ನೇ ರಡ್ಡ್ ಪನೊಂದುಲ್ಲೇರು ರಾಂಗ್ ಆನ್ಸರ್. ಮಾಲತಿ ಸಿಸ್ಟರ್ 3 ಪನೊಂದುಲ್ಲೇರು ರಾಂಗ್ ಆನ್ಸರ್. ಬೊಕ್ಕ ಒರಿನಿ ಅವನಿತ್ತೆ ಎಲ್ಲರಪ್ಪ ಪನ್ಪೇರು. ಅಶೋಕನ್ನೇ ಸಾಯ್ಬೇರ್ನ ಮಗಲ್ನ ಎಂಕ್ಲೆ ಗೂತ ಇಜ್ಜಿ ಓ ದೇವರೇನೆ ಅಶೋಕನ್ನ. ಮಾಲತಿ ಸಿಸ್ಟರ್ ಹಾ ಪನೊಂದುಲ್ಲೇರು ಇರ್ ತೆಲ್ಲಾರ್ದಾರೆ ಓಕೆ ಓಕೆ ಒಲ್ತಾರ್ ಮಾರ್ರೆ. ಸತೀಶನ್ನೇ 4 ಪನೊಂದುಲ್ಲೇರು ರಾಂಗ್ ಆನ್ಸರ್. ಸವಿತಕ್ಕ ಒಂಜನೇ ಆನ್ಸರ್ ಪನೊಂದುಲ್ಲೇರು ಪನ್ಯಾತ ಇತ್ತೆ ಲಾಸ್ಟ್ ಓರಿದು ಇರ್ಲ ಪನ್ಪೇರು ಕರೆಕ್ಟ್ ಆನ್ಸರ್. ಸವಿತಕ್ಕ ಒಂಜನೇ ಆನ್ಸರ್. ಇಲ್ತುಮಿಸ್ನ ಮಗಳು ರಜಿಯಾ ಸುಲ್ತಾನ್ ಇಲ್ತುಮಿಸ್ನ ಮಗಳು ಕರೆಕ್ಟ್ ಆನ್ಸರ್. ಸತೀಶನ್ನೇ ತೆಲ್ತೊಂದುಲ್ಲೇರು ಅವಂದು ಲಾಸ್ಟ್ ಪೂರ ಒಂಡದು ಒರಿನೇ ಪನ್ಪೇರು ಸವಿತಕ್ಕ ಬಂಡೇರು ಫಸ್ಟ್ ಅವೇ ಕರೆಕ್ಟ್. ಸವಿತಕ್ಕ ಸೂಪರ್ ಪನೊಂದುಲ್ಲೇರು ಅಶೋಕನ್ನೇ. ನೆಕ್ಸ್ಟ್ 11ನೇ ಕ್ವಶನ್. ಸ್ವರಾಜ್ಯ ನನ್ನ ಜನ್ಮಸಿದ್ಧ ಹಕ್ಕು, ನಾನು ಅದನ್ನು ಪಡೆದೇ ತೀರುತ್ತೇನೆ ಎಂದು ಹೇಳಿದ ಸ್ವಾತಂತ್ರ್ಯ ವೀರ ಯಾರು? ಸ್ವರಾಜ್ಯ ನನ್ನ ಜನ್ಮಸಿದ್ಧ ಹಕ್ಕು, ನಾನು ಅದನ್ನು ಪಡೆದೇ ತೀರುತ್ತೇನೆ ಎಂದು ಹೇಳಿದ ಸ್ವಾತಂತ್ರ್ಯ ವೀರ ಯಾರು? 1 ಬಾಲಗಂಗಾಧರ್ ತಿಲಕ್, 2 ದಾದಾಬಾಯಿ ನವರೋಜಿ, 3 ಮಹಾತ್ಮ ಗಾಂಧಿ, 4 ಲಾಲ್ ಲಜಪತ್ ರಾಯ್. ಕರೆಕ್ಟ್ ಆನ್ಸರ್ ಒಂಜಿ ಬಾಲಗಂಗಾಧರ್ ತಿಲಕ್. ಸತೀಶನ್ನೇ ಪಾಸ್. ಸತೀಶನ್ನ ಇರ್ ಪಾಸ್ ಅವೇ. ಸತೀಶನ್ನ ಪಾಸ್. ಬಿರಿಯಾನಿ ಎಂಕ್ ಕೊರ್ಲೆ ಸವಿತಕ್ಕ ಇರ್ ವೆಜ್ ಅತೆ ಪನ ಸತೀಶನ್ನೇ ಫಸ್ಟ್ ಆನ್ಸರ್ ಕೊರಿ ಅಶೋಕನ್ನೇ ಬೊಕ್ಕ ಕೊರ್ನಿ. ಸತೀಶನ್ನ ಆನ್ಸರ್ ಕರೆಕ್ಟ್ ಇರ್ ಪಾಸ್ ಅವೇ. ಸ್ವರಾಜ್ಯ ನನ್ನ ಜನ್ಮಸಿದ್ಧ ಹಕ್ಕು, ನಾನು ಅದನ್ನು ಪಡೆದೇ ತೀರುತ್ತೇನೆ ಎಂದು ಹೇಳಿದವರು ಬಾಲಗಂಗಾಧರ್ ತಿಲಕ್. ಸತೀಶನ್ನ ಕರೆಕ್ಟ್ ಆನ್ಸರ್. ಸವಿತಕ್ಕ ಎಂಕ ಆನ್ಸರ್ ಗೊತ್ತುಜ್ಜೆ ಒರಿನೆ ಒಂಜಿ ಮಾತ್ರ ತೇ ಪನೊಂದುಲ್ಲೇರು ಸವಿತಕ್ಕ ಅಂದಂದು ಒರಿನೆ ಒಂಜಿ ಆನ್ಸರ್ ಇರ್ ಕೊರಿಯಾರು.
సతీష్ అన్న పాస్ రవే అశోక్ అన్న యాళ్ళ పంతే పనందులేరు అందు ఫస్ట్ సతీష్ అన్న పండేరు అశోక్ అన్న ఈరు బొక్క పండారు కరెక్ట్ ఆన్సర్ ఈర్ల కొర్నే సతీష్ అన్న ఎంక్ యావు నన్న నిగులు పనులే పనందులేరు అరే గ్యాವ್ಗೆ ನನ್ನ ನಿಗುಲೆ ಪನ್ಲೆ ಪನಂದುಲ್ಲೇರು ಅಶೋಕ್ ಅನ್ನೆ ಸತೀಶ್ ಅನ್ನ ಪೊಕ್ಕಡೆ ದಕ್ಕಿನಿ ಅತಿ ಪನಂದುಲ್ಲೇರು ಅಂದಿ ಯಾರು ಪೊಕ್ಕಡೆ ದಕ್ಕಿನಿ ಮಾಲತಿ ಸಿಸ್ಟರ್ 4 ಪನಂದುಲ್ಲೇರು 10 ಮಾಲತಿ ಸಿಸ್ಟರ್ ಆಂಡವು ಆನ್ಸರ್ ಪಂಡೇರು ಫಸ್ಟ್ ಆನ್ಸರ್ ಬಾಲಗಂಗಾಧರ್ ತಿಲಕ್ ಸ್ವರಾಜ್ಯ ನನ್ನ ಜನ್ಮಸಿದ್ಧ ಹಕ್ಕು ಅದನ್ನು ನಾನು ಪಡೆದೇ ತೀರುತ್ತೇನೆ ಪನ್ನಿ ಬಾಲಗಂಗಾಧರ್ ತಿಲಕ್ ಕರೆಕ್ಟ್ ಆನ್ಸರ್ పండే ರೆಕಾರ್ಡ್ ಸವಿತಕ್ಕ ಗೆತ್ತೋನ್ಲೆ ಸತೀಶ್ ಅನ್ನ ಪನೊಂದುಲ್ಲೇರು ಸತೀಶ್ ಅನ್ನ ಗೆತ್ತೋನ್ಲೆ ಅಲ್ಲೇ ಸವಿತಕ್ಕ ಪನೊಂದುಲ್ಲೇರು ಬಿರಿಯಾನಿ ಗೆತ್ತೋನ್ಲೆ ಎಂದು ಸತೀಶ್ ಅನ್ನೆ ಅಂದು ಅಶೋಕ್ ಅನ್ನ ಪಾಸ್ ಆಂಡ್ ಪನೊಂದುಲ್ಲೇರು ಅಂದಂದು ಸತೀಶ್ ಅನ್ನೆ ಪಾಸ್ ಅಶೋಕ್ ಅನ್ನಕ್ಕೆ ತೆಲ್ಕೆ ಬತ್ತನ ಮಾಲತಿ ಸಿಸ್ಟರ್ ರಡ್ಡು ಪನೊಂದುಲ್ಲೇರು ರಡ್ಡು ಕರೆಕ್ಟ್ ಆನ್ಸರ್ ಪಂಡೇರು ಮಾಲತಿ ಸಿಸ್ಟರ್ ರೆಕಾರ್ಡ್ ಕರೆಕ್ಟ್ ಆನ್ಸರ್ ಪಂಡೇರು ಸತೀಶ್ ಅನ್ನೆ ಕುಡೋರ ಕೇಂಡ ಎಂಕ್ ಗೊತ್ತುಜ್ಜಿ ಪನೊಂದು ಸತೀಶ್ ಅನ್ನ ಕುಡೋರ ಕೇಂಡ ಗೊತ್ತುಜ್ಜಿಗೆ ಅಂದಾಜಿಗೆ ದಕ್ಕಿನಿ ಯಾರು ಅಶೋಕನೇ ನೆಕ್ಸ್ಟ್ ಪನ್ಲೆ ಪನೊಂದುಲ್ಲೇರು ಮಾಲತಿ ನಾಯಕ್ ಶಿಬಿರದ ಅಲ್ಪ ಓ ಈರಾ ಓಕೆ ಓಕೆ ಗೊತ್ತಾನು ಓಕೆ ಓಕೆ ಸ್ವಾಗತ ರೇ ಲೈಕ್ ಕೊರ್ತಿದ್ದಾರೆ ಕೊರಿಯಾರೆ ಒನ ಸಾಂಡೆ ಇರ್ನ ದಾದಾ ಸ್ಪೆಷಲ್ ಗೊತ್ತಾಂಡವೇ ಗೊತ್ತಾಂಡು ಏರಿಂದು ಅಶೋಕನ್ನೇ ಬನ್ನಿ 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 ಜನರೇ ಲೈಕ್ ಮಾಡಿ ಸಪೋರ್ಟ್ ಮಾಡಿ ಪನ್ನೊಂದುಲ್ಲೇರು ಬನ್ನಿ ಬನ್ನಿ ಲೈಕ್ ಮಾಡಿ ಸಪೋರ್ಟ್ ಮಾಡಿ ಥ್ಯಾಂಕ್ ಯು ಸತೀಶ್ ಅನ್ನೆ ಅಶೋಕ್ ಅನ್ನೆ ಒಂತೆ ಶಾಲೆಗೆ ಪೋತೆರಂದು ಸರಿ ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಅಂದಂದು ಒಂತೆ ಶಾಲೆ ಪೋತೇರು ಯಾರು ಒಂತೆ ಶಾಲೆಗೆ ಪೋತೇರು ಅಂಚೆ ಒಂಚೂರು ಅಂದಾಜು ಸರಿ ಪಂಡೇರು ನಮ್ಮ ಲಾಸ್ಟ್ ಬೆಂಚ್ ಪನೊಂದುಲ್ಲೇರು ಅಶೋಕ್ ಅನ್ನೆ ಲಾಸ್ಟ್ ಬೆಂಚಿಗೆ ಸತೀಶ್ ಅನ್ನೆಲ್ಲ 6ನ ಬೆಂಚಿಡ್ ಎತ್ತಾರ ಅಂದತೆ ಅಶೋಕ್ ಅನ್ನ ಇರ್ನ ಬೆಂಚಿಡ್ ಎತ್ತಾರ ಸತೀಶ್ ಅನ್ನೆಲ್ಲ ಸತೀಶ್ ಅನ್ನೆ ಯಾನ್ ಗುಡ್ಡೇಡು ಕುಲ್ದಿನಿ ಜಾಸ್ತಿ ಅಂಚ ಇತ್ತೆಲ್ಲ ಗುಡ್ಡೆಡೆ ಉಲ್ಲೆ ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಗುಡ್ಡೆಡೆ ಕುಲ್ದಿನಿಗೆ ಜಾಸ್ತಿ ಅಂಚ ಇತ್ತೆಲ್ಲ ಗುಡ್ಡೆಡೆ ಉಲ್ಲೆ ಪನೊಂದುಲ್ಲೇರು 18ನೇ ಕ್ವಶನ್ ಒಂದು ಹಳ್ಳಿ ಭೂಮಿ ದಾಖಲೆಗಳನ್ನು ಕಾಪಾಡುವವರು ಯಾರು ಒಂದು ಹಳ್ಳಿ ಭೂಮಿ ದಾಖಲೆಗಳನ್ನು ಕಾಪಾಡುವವರು ಯಾರು 1 ತಹಸೀಲ್ದಾರ್ 2 ಪಟ್ಟಾರಿ 3 ಜಿಲ್ಲಾದಾರ್ 4 ನಂಬರ್ದಾರ್ ದೇರಪ್ಪ ಸತೀಶ್ ಅನ್ನೆ ಯಾನ್ ಗುಡ್ಡೆಡೆ ಕುಲ್ದಿನಿ ಜಾಸ್ತಿ ಅಂಚ ಇತ್ತೆಲ್ಲ ಗುಡ್ಡೆಡೆ ಪನೊಂದುಲ್ಲೇರು ಅಶೋಕ್ ಅನ್ನೆ ತೆಲ್ತೊಂದುಲ್ಲೇರು ಯಾನಿ ಇಲ್ಲಾಗ ಬರೀಟ್ ಪನೊಂದುಲ್ಲೇರು ಮಾಲತಿ ಅಕ್ಕ ಓಕೆ ಗೊತ್ತಾಂಡಿ ಇಲ್ಲದ ಬರೀಟ್ ಓಕೆ ಗೊತ್ತಾಂಡಿ ಏರಂದು ಸವಿತಕ್ಕ ಮಸ್ತ್ ಹೀಟ್ ಮಸ್ತ್ ಹೈಟ್ ಇತ್ತೆರ ಅಂದ್ ಪನೊಂದುಲ್ಲೇರು ಅಂದಂದು ಲಾಸ್ಟ್ ಬೆಂಚ್ ಇತ್ತೆರತ್ತೆ ಅಂಚ ಮಸ್ತ್ ಹೈಟ್ ಇತ್ತೆರಾಗಲು ಅಶೋಕ್ ಅನ್ನೆ ಒಂಜಿ ಪನೊಂದುಲ್ಲೇರು ಅಂದ್ ಅವ ಮಾತ್ರ ನೆಟ್ ಆನ್ಸರ್ ಮಿಸ್ ಆತನ ತೋಜುಂಡು ನಿಜ ತಹಸೀಲ್ದಾರ್ ಅಂದ್ರ ಪಟ್ಟಾರಿ ಉಂಡು ಮಾರ್ಕ್ ಯಾನ್ ಪಾಡ್ದನ 10 ಗುರ್ತ ಅಂಡ ಸರಿ ಇಪ್ಪಡು ಪಟ್ಟಾರಿನ್ ಸತೀಶ್ ಅನ್ನೆ 3 ಪನೊಂದುಲ್ಲೇರು 3 ರಾಂಗ್ ಆನ್ಸರ್ ಒಂಜಿನೇ ಆನ್ಸರ್ ಪನೊಂದುಲ್ಲೇರು ಸವಿತಕ್ಕ ಒಂಜಿ ಲೆಕ್ಕಡ ತಹಸೀಲ್ದಾರ್ ಆಪುಂಡು ಯಾನ್ ಕುಲ್ಲೆ ಪನೊಂದುಲ್ಲೇರು ಅಶೋಕ್ ಅನ್ನೆ ಕುಲ್ಲೆ ಎಂದು ಮಾಲತಿ ಅಕ್ಕ ಕ್ವಶನ್ ಕೇನ್ಲೆ ಪನೊಂದುಲ್ಲೇರು ಮಾಲತಿ ಅಕ್ಕ ಒಂಜಿನೇ ಪನೊಂದುಲ್ಲೇರು ಕರೆಕ್ಟ್ ಒಂಜಿನೇ ಆನ್ಸರ್ ಅವು
ತಹಸೀಲ್ದಾರ್. ಒಂದು ಹಳ್ಳಿ ಭೂಮಿ ದಾಖಲೆಗಳನ್ನು ಕಾಪಾಡುವವರು ತಹಸೀಲ್ದಾರ್. ಏಟೇನ ಮಿಸ್ ಆದಿಪ್ಪಳು. ನೆಕ್ಸ್ಟ್ ಕ್ವಶನ್ 13. ರಾಜ್ಯಪಾಲರ ನಿವಾಸಕ್ಕೆ ಏನೆಂದು ಹೇಳುತ್ತಾರೆ? ರಾಜ್ಯಪಾಲರ ನಿವಾಸಕ್ಕೆ ಏನೆಂದು ಹೇಳುತ್ತಾರೆ? 1 ರಾಜನಿವಾಸ, 2 ರಾಜವಿಲ್ಲ, 3 ರಾಜಭವನ, 4 ಗವರ್ನರ ಮನೆ. ಸತೀಶನ್ನೆ ಯಾನ್ ಐನಾರೆ ಉಳ್ಳೆ ಪನೊಂದುಲ್ಲೇರು. ಸತೀಶನ್ನೆ ಐನಾರೆ ಉಳ್ಳೇರಿಗೆ. ಅಶೋಕನ್ನೆ ಇತ್ತೆ ಬಿರಿಯಾನಿ ಏರೆಗ್ ಪನೊಂದುಲ್ಲೇರು. ಇತ್ತೆ ಬಿರಿಯಾನಿ ಪಾಲ್ ಮಲ್ಪೊಡು ಅಶೋಕನ್ನ. ಸತೀಶನ್ನೆ ಮೂಜಿ ಪನೊಂದುಲ್ಲೇರು, ಅಶೋಕನ್ನೆ 4 ಪನೊಂದುಲ್ಲೇರು. ಮೂಜಿ ಕರೆಕ್ಟ್ ಏರ್ ಪನ್ನೆ? ಸತೀಶನ್ನೆ ಮೂಜಿ ಕರೆಕ್ಟ್ ಆನ್ಸರ್ ರಾಜಭವನ. ರಾಜ್ಯಪಾಲರ ನಿವಾಸಕ್ಕೆ ಏನೆಂದು ಹೇಳುತ್ತಾರೆ? ಸತೀಶನ್ನೆ ಕರೆಕ್ಟ್ ಆನ್ಸರ್ ಪಂಡೇರು ಮೂಜಿ ರಾಜಭವನ. ಕರೆಕ್ಟ್ ಆನ್ಸರ್ ಸತೀಶನ್ನ. ಇರು ಹುಷಾರುಲ್ಲ ಸತೀಶನ್ನ, ಅವೇ ಲಾಸ್ಟ್ ಬೆಂಚ್ ಅಂಡಲ್ಲ. ಅಶೋಕನ್ನ 4 ತಪ್ಪು. ಸವಿತಕ್ಕ ಮೂಜಿನ ಬಂಡೇರು ಕರೆಕ್ಟ್. ಅವಲ ಕರೆಕ್ಟ್ ಅಂಡ ಸತೀಶನ್ನೇ ಫಸ್ಟ್ ಆನ್ಸರ್ ಕೊಡ್ತೇರು. ಮೂಜಿನ ಆನ್ಸರ್ ಕರೆಕ್ಟ್ ರಾಜಭವನ. ರಾಜ್ಯಪಾಲರ ನಿವಾಸಕ್ಕೆ ರಾಜಭವನ ಎಂದು ಕರೆಯುತ್ತಾರೆ. ಅಶೋಕನ್ನೇ ಸತೀಶನ್ನ ಭಯಂಕರ ಗುಡ್ಡೆಡ್ ಕುಳ್ಳುಂಡಲ ಪನಂದಿಲ್ಲ ರಂದಂದು ಯಾರು ಗುಡ್ಡೆಡ್ ಕುಳ್ಳುಂಡಲ ಭಯಂಕರ ಸತೀಶನ್ನೇ. ಅತ್ತೆ ಅಶೋಕನ್ನ ತೂಲೆ ಪಟ ಪನೊಂದುಲ್ಲೇರು. ಗುಡ್ಡೆಡ್ ಕುಲ್ಲುದೇ ಕಲ್ದೇರಾರು. ಪಟು ತಿನ್ಕ ಸವಿತಕ್ಕ ಮಂಡೆ ಬೆಚ್ಚ ಮಲ್ಪಡೆ ಪನೊಂದುಲ್ಲೇರು ಸತೀಶನ್ನೇ. ಪಟುದು ತಿನ್ಕ ಮಂಡೆ ಬೆಚ್ಚ ಮಲ್ಪಡೆ ಪನೊಂದುಲ್ಲೇರು ಸತೀಶನ್ನೇ. ಮಲ್ಲೆಜ್ಜಿ ಅನ್ನ ಬಿರಿಯಾನಿ ಅರೆಗೆ ಕೊರ್ಲೆ ಪನೊಂದುಲ್ಲೇರು ಸವಿತಕ್ಕ. ಮಲ್ಲೆಜ್ಜಿ ಅನ್ನ ಬಿರಿಯಾನಿ ಅರೆಗೆ ಕೊರ್ಲೆ ಪನೊಂದುಲ್ಲೆ ಇನಿ ಮಾತ್ರೆಗಳ ಬಿರಿಯಾನಿ ಉಂಡು ಏರ್ಲ ಮಂಡೆ ಬೆಚ್ಚ ಮಲ್ಪೊಡ್ಚು. ಗುಡ್ಡೆಡ್ ಕುಲ್ದೆ ಕಲ್ಲು ದಕ್ಕುನಿ ಅಂದ ಅಶೋಕನ್ನ ಆರು ಗುಡ್ಡೆಡ್ ಕುಲ್ಲುದೇ ಕಲ್ಲು ದಕ್ಕುನಿ ಅತೆ ಅಂದ ಗುಡ್ಡೆಡ್ ಕುಲ್ದೇ ಕಲ್ಲು ದಕ್ಕೊಂದುಲ್ಲೇರು ಆರು ಭಯಂಕರ ಉಳ್ಳೇರು. ಸತೀಶನ್ನೇ ಅಶೋಕನ್ನೇ ಅಂಡ ಒರಿಯೇ ತಿನ್ಪೇರು ಪನೊಂದುಲ್ಲೇರು ಸತೀಶನ್ನೇ. ಅಶೋಕನ್ನ ಈರಂಡ ಒರಿಯೇ ತಿನ್ಪಾರಿಗೆ ಸತೀಶನ್ನೇ ಪನೊಂದುಲ್ಲೇರು. ನೆಕ್ಸ್ಟ್ 14ನೇ ಕ್ವಶನ್. ಪಂಡಿತ್ ಜವಾಹರಲಾಲ್ ನೆಹರೂರವರು ಹುಟ್ಟಿದ ಮನೆ ಯಾವುದು? 1 ಆನಂದ ಭವನ್ ಅಲಹಾಬಾದ್, 2 ಮೂರ್ತಿ ಭವನ ದೆಹಲಿ, 3 ಗೀತಾ ಭವನ್ ಋಷಿಕೇಶ, 4 ವಿದ್ಯಾಭವನ ಮುಂಬೈ. ಪಂಡಿತ ಜವಾಹರಲಾಲ್ ನೆಹರು ಹುಟ್ಟಿದ ಮನೆ ಯಾವುದು? 1 ಆನಂದ ಭವನ್ ಅಲಹಾಬಾದ್, 2 3 ಮೂರ್ತಿ ಭವನ ದೆಹಲಿ, 3 ಗೀತಾ ಭವನ್ ಋಷಿಕೇಶ, ವಿದ್ಯಾಭವನ ಮುಂಬೈ. 4ನೇ ಆಪ್ಷನ್. ಸತೀಶನ್ನೇ 4 ಪನೊಂದುಲ್ಲೇರು ರಾಂಗ್ ಆನ್ಸರ್. ಕರೆಕ್ಟ್ ಆನ್ಸರ್ ಅಶೋಕಣ್ಣನ ಕರೆಕ್ಟ್ ಆನ್ಸರ್ ಫಸ್ಟ್ ಆನಂದ ಭವನ್ ಅಲಹಾಬಾದ್. ಪಂಡಿತ್ ಜವಾಹರಲಾಲ್ ನೆಹರು ಹುಟ್ಟಿದ ಮನೆ ಆನಂದ ಭವನ ಅಲಹಾಬಾದ್. ಸತೀಶ್ ಅಣ್ಣನ ರಾಂಗ್ ಆನ್ಸರ್. ಅಶೋಕಣ್ಣನ ಫಸ್ಟ್ ಆನ್ಸರ್. ಸವಿತಕ್ಕಲ ಒಂಜನೆ ಬಂತೇರು ಅಂಡ್ ಅಶೋಕನ್ನೇ ಫಸ್ಟ್ ಆನ್ಸರ್ ಕೊಡ್ತೇರು. ಅಶೋಕಣ್ಣನ ಫಸ್ಟ್ ಆನ್ಸರ್ ಬೈದ್ಂಡು ಸತೀಶ್ ಅಣ್ಣ. ಸವಿತಕ್ಕ ಮಾಲತಿ ಅಕ್ಕ 1 2 3 4 ಪನೊಂದುಲ್ಲೇರು ದಾದೆ 1 2 3 4 ನಾಲೆಟ್ಲು ಪೂರಲ ಅವೇ ಆನ್ಸರ್ 1 2 3 4 ಪೂರಲ ಆನ್ಸರ್ ಒರಾನೆ. ಸತೀಶನ್ನೇ ಪಾಸ್ ಆತುಜ ಪನೊಂದುಲ್ಲೇರು. ಅಶೋಕನ್ನೇ ಲೈಕ್ ಪನೊಂದುಲ್ಲೇರು. ಅಶೋಕನ್ನೇ ಸವಿತಕ್ಕ ಈರ್ ತಲಪಾಡಿಯ ಊರು ಒಂದು ಅಶೋಕನ್ನಕ್ಕೆ ಏನೊಂದುಲ್ಲೇರು. ಸವಿತಕ್ಕನ ಊರು ತಲಪಾಡಿ ಅಂದಕ್ಕೆ ಏನೊಂದುಲ್ಲೇರು. ಸತೀಶನ್ನೇ ಸವಿತಕ್ಕ ಈರ್ ನಂಬರ್ ರೆಡಿ ಮಲ್ತು ದೀಲೆ ಬೇಗ ಪನೊಂದುಲ್ಲೇರು. ನಂಬರು ರೆಡಿ ಮಲ್ತು ದೀಲೆ ಬೇಗ ಅಂದು ಸತೀಶನ್ನೇ ಪನೊಂದುಲ್ಲೇರು. ಮಾಲತಿ ಅಕ್ಕ ದಾದೆ ಸ್ಪೆಷಲ್ ಕೇನೊಂದುಲ್ಲೇರು. ಸ್ಪೆಷಲ್ ಚಿಕನ್ ಮಾಲತಿ ಅಕ್ಕ ಇರೇಗ್ ದಾದ ಸ್ಪೆಷಲ್ ಇರ್ನ ಒನ ಸಾಂಡೆ ದಾದ ಸ್ಪೆಷಲ್ ಇರೇಗ್.
ಅಶೋಕನ್ನೇ ಮೆಸೇಜ್ ಡಿಲೀಟ್ ಮಲ್ಪೊಡ್ಚಿ ಪನಂದುಲ್ಲೇರು ಅಂದೇ ಮೆಸೇಜ್ ಡಿಲೀಟ್ ಮಲ್ತೊಂದುಲ್ಲೇರು. ಮಾಲತಿ ಅಕ್ಕನ ಮೆಸೇಜ್ ಫುಲ್ ಡಿಲೀಟ್ ಆವೊಂದುಂಡು ಮೆಸೇಜ್ ಡಿಲೀಟ್ ಮಲ್ಪೊಡ್ಚವೆ ಏನ ಮೆಸೇಜ್ ಅಂಡಲ ಇಪ್ಪಾಡು ತೊಂದ್ರೆ ಇಜ್ಜಿ ದಾಲ ಆಪುಜಿ ಅವು ಬೇರೆಗ್ಲ ತಿಕ್ಕುಜಿ ಮಾರೆ. ಅವು ಓದುದು ಪನ್ನೆ ಮಾತ್ರ ಬೊಕ್ಕ ಲೈವ್ ಎಂಗ್ಲ ಎಂಡ್ ಲೈವ್ ಮಲ್ತೆಪ್ಪರೆ ಎನ್ನು ಪುದರ್ಲ ಅಲ್ತಮ್ಮೆ ತೋಜುದು ಪುದಾರ್ಲ ಆಲೆಜಿ ತೋಜ್ಜಿ ದಾಲೆಜ್ಜಿ ಜಾತೆ ಮೆಸೇಜ್ ಓದು ಪನ್ನೆ ಮೆಸೇಜ್ ಮಾತ್ರ. ಡಿಲೀಟ್ ಮಲ್ಪೊಡ್ಚಿ. ಸವಿತಕ್ಕ ಕುಡೊಂಜಿ ಅಶೋಕನ್ನಗ್ ಪೋವಾಡ್ ಬಿರಿಯಾನಿ ಪನಂದುಲ್ಲೇರು ಸವಿತಕ್ಕ. ಓ ವಾಣಿ ಅಕ್ಕ ಬತ್ತೇರ್ ಮಸ್ತ್. ವಾಣಿ ಅಕ್ಕ ಬಾರಿ ಅಪೂರ್ಪ ವಾಣಿ ಅಕ್ಕ ದೂರ ಪೋತಾರಿ ಏತ್ ವರ್ಷ ಆಂಡ್ ಮಾರ ಇರ್ ಬರಂದೆ. ಮಸ್ತ್ ಟೈಮ್ ಹಾಯ್ ಉಂಡು. ಬ್ರದರ್ ಆ್ಯಂಡ್ ಸಿಸ್ಟರ್ ಹಾಯ್ ವಾಣಿ ಹಾಯ್ ಅಕ್ಕ ಹಾಯ್ ಎಂಚಲ್ಲಾರು ವನಸಾಂಡೆ ದಾದಾ ಸ್ಪೆಷಲ್ ಜೋಕುಲು ಎಂಚಲ್ಲಾರು ಲೈವ್ಗ್ ಸ್ವಾಗತ ಇರೆಗ್. ಎಂಚೊಲ್ಲರಕ್ಕ. ಎಂಕುಲು ಹುಷಾರುಲ್ಲ ವಾಣಿ ಅಕ್ಕ ಈರ್ ಎಂಚೊಲ್ಲಾರು ದೂರ ಪೋದಿತ್ತಾರೆ ಈತ್ ಸಮಯ. ಮಸ್ತ್ ಲೈವ್ಗ್ ಟೈಮ್ ಒಂಜಿ ಲೈಕ್ ಕೊರ್ಲೆ. ಸತೀಶ್ ಅನ್ನೆ ಹಾಯ್ ವಾಣಿ ಅಕ್ಕ ಪನೊಂದುಲ್ಲೇರ್. ಮಸ್ತ್ ಟೈಮ್ ಪಂಡರ ವಾಣಿ ಅಕ್ಕ ಬರಂದ್ ಏತ್ ಸಮಯ ಆಂಡ್ ಆಯರ ಮಾರೆ. ಬತ್ತಿತ್ತೆರ್ ಮೊಬೈಲ್ ಹಾಲ ದೀತುಂಡು ಪಂಡೆರತ್ತ. 15ನೇ ಕ್ವೆಶ್ಚನ್. ಹರಪ್ಪ ಸಾಂಸ್ಕೃತಿಕ ಗ್ರಾಮವು ಯಾವ ನದಿಯ ದಂಡೆಯ ಮೇಲಿದೆ? ಹರಪ್ಪ ಸಾಂಸ್ಕೃತಿಕ ಗ್ರಾಮವು ಯಾವ ನದಿಯ ದಂಡೆಯ ಮೇಲಿದ್ದಿತು? 1 ರಾವಿ 2 ಸಿಂಧು 3 ಸಟ್ಲೆಜ್ 4 ಮಹಾನದಿ. ಮಸ್ತ್ ಮೆಸೇಜ್ ಮಿತ್ ಪೋತುಂಡು ಪೂರ. ಸತೀಶ್ ಅನ್ನೆ ಹಾಯ್ ವಾಣಿ ಅಕ್ಕ ಪಂಡೆರ್ ಅಶೋಕನ್ನೆ ಸವಿತಾ ಅಕ್ಕ ಇರೆಗ್ ಕೊರ್ಪೆ ಆವೆ ಬಿರಿಯಾನಿ ಪನೊಂದುಲ್ಲೇರು. ವಾಣಿ ಅಕ್ಕ ವನಸ್ ಆವಡಾತೆ ಪನೊಂದುಲ್ಲೇರು. ಹಾಯ್ ಸತೀಶ್ ಅಣ್ಣ ಪನೊಂದುಲ್ಲೇರು ವಾಣಿ ಅಕ್ಕ. ಒಂಜಿ ವರ್ಷ ಆಂಡ್ ತೂವಂದೆ ವಾಣಿ ಅಕ್ಕಗ್ ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಅಂದಂದ ಅರೆನ್ ತೂವಂದೆ ಒಂಜಿ ವರ್ಷ ಆಂಡ್. ಹಾಯ್ ವಾಣಿ ಅಕ್ಕ ಪನೊಂದುಲ್ಲೇರು ಅಶೋಕ್ ಅನ್ನೆಲ. ಮಾಲತಿ ಅಕ್ಕ ಗುಡ್ ನೈಟ್ ಬ್ರದರ್ ಪನೊಂದುಲ್ಲೇರು. ಓಕೆ ಗುಡ್ ನೈಟ್ ಓಕೆ ಗುಡ್ ನೈಟ್. ಥ್ಯಾಂಕ್ ಯು ನೀ ಫಸ್ಟ್ ಟೈಮ್ ಲೈವ್ಗ್ ಬತ್ತಾರ್ ಈತ್ ಪುರ್ತು ಲೈವ್ ಇಡಿತ್ತಾರ್ ಮಸ್ತ್ ಥ್ಯಾಂಕ್ಸ್ ಇರೆಗ್. ಗುಡ್ ನೈಟ್ ಬಾಯ್. ಸವಿತಕ್ಕ ಎನ್ನ ಹಸ್ಬೆಂಡ್ನ ಚಿಕ್ಕಮ್ಮನ ಇಲ್ಲ್ ಅವ್ಲು ಅಶೋಕನ್ನ ಪನೊಂದುಲ್ಲೇರು ಸವಿತಕ್ಕ. ವಾಣಿ ಅಕ್ಕ ಹಾಯ್ ಸತೀಶ್ ಅಣ್ಣ ಪನೊಂದುಲ್ಲೇರು. ಸತೀಶ್ ಅನ್ನೆ ರಡ್ಡ್ ಪನೊಂದುಲ್ಲೇರು. ರಡ್ಡ್ ರಾಂಗ್ ಆನ್ಸರ್ ಸತೀಶ್ ಅಣ್ಣ. ವಾಣಿ ಅಕ್ಕ ಹಾಯ್ ಮಾತೆರೆಗ್ಲ ಪನೊಂದುಲ್ಲೇರು. ಮಾಲತಿ ಅಕ್ಕ 4 ಪನೊಂದುಲ್ಲೇರು. 4 ರಾಂಗ್ ಆನ್ಸರ್. ಅಶೋಕ್ ಅನ್ನೆಲ 4 ಪನೊಂದುಲ್ಲೇರು. 4 ರಾಂಗ್ ಆನ್ಸರ್. ಅಶೋಕ್ ಅನ್ನೆ ಅಂದೇ ಸವಿತಕ್ಕ ಪನೊಂದುಲ್ಲೇರು. ವಾಣಿ ಅಕ್ಕ ಅಂದೇ ಪನೊಂದುಲ್ಲೇರು. ವಾಣಿ ಅಕ್ಕ ದೂರ ಪೋತಾರಿ. ಹರಪ್ಪ ಸಾಂಸ್ಕೃತಿಕ ಗ್ರಾಮವು ಯಾವ ನದಿಯ ದಂಡೆಯಲ್ಲಿದ್ದಿತು? 1 ರಾವಿ 2 ಸಿಂಧು 3 ಸಟ್ಲೆಜ್ 4 ಮಹಾನದಿ. ಅಶೋಕ್ ಅನ್ನೆ ಮೂಜಿ ಪನೊಂದುಲ್ಲೇರು. ರಾಂಗ್ ಆನ್ಸರ್. ಮಾಲತಿ ಅಕ್ಕ ನನ್ನ ಲೈವ್ ಏಪ ಅಂದ್ಕೇನರು ಲೈವ್ ಏಪಲ ಉಂಡು ಮಾಲತಿ ಅಕ್ಕ ಡೈಲಿ ಉಂಡು ಲೈವ್. ಎಲ್ಲೆಂಚಿಂಗ ಎಲ್ಲೆಲ ಎಲ್ಲೆ ತುಕ್ಕ ಲೈವ್ ಉಂಡು ಏಪಲ. ಡೈಲಿ ಸತೀಶ್ ಅನ್ನೆ ಮಲ್ಲೆಜ್ಜಿ ಎಂಕ್ ರಡ್ಡ್ ಯಾವ್ ಬಿರಿಯಾನಿ ಪನೊಂದುಲ್ಲೇರು ಸತೀಶ್ ಅನ್ನೆ. ಸವಿತಾ ಅಕ್ಕ ಹಾ ಪನೊಂದುಲ್ಲೇರು. ವಾಣಿ ಅಕ್ಕ ಸಿಸ್ಟರ್ ಬಾಲೆ ಎಂಚ ಉಲ್ಲೇರು ಕೇನೊಂದುಲ್ಲೇರು. ಬಾಲೆ ಜೆತ್ತೆ ಅಕ್ಕ ಪೂರ ಹುಷಾರುಲ್ಲೇರು. ಹುಷಾರಿಲ್ಲ ಬಾಲೆ ಜೆತ್ತೆ. ಸತೀಶ್ ಅಣ್ಣ ಫಸ್ಟ್ ಆನ್ಸರ್ 1 ಪನೊಂದುಲ್ಲೇರು ಸತೀಶ್ ಅಣ್ಣ ಕರೆಕ್ಟ್ ಆನ್ಸರ್ ಮೂಜೆಕ್ ರಾವಿ ಆನ್ಸರ್ ನದಿ. ಸತೀಶ್ ಅನ್ನೆ ಮೂಜೆಕ್ ಆನ್ಸರ್ ಕೊರಿಯರು ರಾವಿ ನದಿ. ಅಶೋಕ್ ಅನ್ನೆ ಬೊಕ್ಕ ಬನ್ನಿ ಒಂಜಿಂದು. ಅಶೋಕನ ಏಳ್ ಆನ್ಸರ್ ಅಂಡ್ 7 ಕೊರಿಯರು. ಹರಪ್ಪ ಸಾಂಸ್ಕೃತಿಕ ಗ್ರಾಮವು ಯಾವ ನದಿಯ ಮೇಲಿದ್ದಿತು? ಸತೀಶ್ ಅನ್ನೆ ಕರೆಕ್ಟ್ ಆನ್ಸರ್ ರಾವಿ ನದಿಯ ಮೇಲೆ. ಸತೀಶ್ ಅಣ್ಣ ಕರೆಕ್ಟ್ ಆನ್ಸರ್ ಅವೇರ. ಮೂಜೆಕ್ ಆನ್ಸರ್ ಗೊತ್ತಿತ್ತು. ಮೂಜೆ ಮಾಲತಿ ಅಕ್ಕ ಮೂಜಿ ಪಂಡೇರು ರಾಂಗ್ ಆನ್ಸರ್ 6 ಪಂಡೇರು ಸತೀಶ್ ಅನ್ನೆ. ಒಂಜಿ ಆನ್ಸರ್. ಒಂಜಿ ನಂಬರ್ ಬಾಕಿ ಇತ್ತುಂಡು ಪಂಡೆ ಪನೊಂದುಲ್ಲೇರು ಸತೀಶ್ ಅನ್ನೆ. ಒಂಜಿ ನಂಬರ್ ಬಾಕಿ ಇತ್ತುಂಡು ಪಲ್ಲೆ ಅಪ್ಪ ಬಂದೆರ್ ಪನೊಂದುಲ್ಲೇರು. ಯಾರು ಪಂಡದು ಮಾಲತಿ ಅಕ್ಕ ಓಕೆ ಪನೊಂದುಲ್ಲೇರು. ಮಾಲತಿ ಅಕ್ಕ ಬಾಯ್ ಪನೊಂದುಲ್ಲೇರು. ಬಾಯ್ ಓಕೆ ಬಾಯ್. ಓಕೆ ಬಾಯ್ ಗುಡ್ ನೈಟ್. ಒರಿನೇನು ಪಂಡಿನಿ ಪನೊಂದುಲ್ಲೇರು ಅಶೋಕ್ ಅನ್ನೆ. ಅವೇ ಒರಿನೆ ಅಂಡಲ ಫಸ್ಟ್ ಏರ್ ರಪ್ಪ ಪನ್ಪೆರ್ ಅಗ್ಲತೆ ಆನ್ಸರ್ ಕರೆಕ್ಟ್ ಆಪುಂಡು. ಮೂಲು ಕಮೆಂಟ್ ಬೆರಿ ಬೆರಿ ಬೈದುಂಡು ಒಂಜಿ ಒಂಜಿಂದು. ಸತೀಶ್ ಅಣ್ಣನ ಫಸ್ಟ್ ಬೈದುಂಡು. ಅಂಚಿಂಚೆರ್ ರಪ್ಪ ಬಂದಿತ್ತೆರ್ ಮೆಸೇಜ್. ಒರಿನೇನು ಬೇಗ ಪನ್ಪೆರ್ ಸತೀಶ್ ಅನ್ನೆ. ಚುರ್ಕುಲ್ಲೆರ್ ಯಾರು ಒರಿನೇನು ಪನರ. ಅಶೋಕ್ ಅನ್ನೆ ಬಾಯ್ ಮಾಲತಿ ಅಕ್ಕ ಪನೊಂದುಲ್ಲೇರು ಅಶೋಕ್ ಅನ್ನೆ. ಪದ್ನೇನ್ ಕ್ವೆಶ್ಚನ್ ದಾಂಡಿ ನಿಕ್ ಯಾವು ಎಲ್ಲ 15 ಅಂಚ
ಎಲ್ಲ 14ನೇ ಕ್ವಶನ್ ಹಿಡ್ದು ಎಲ್ಲ ಸ್ಟಾರ್ಟ್ ಮಲ್ಪುಗ ನನ್ನ ಇಡೇಗು 15 ಕ್ವಶನ್ ಯಾವ ಇನಿಕ್ ಸತೀಶ್ ಚಂದ್ರನ್ನೇ ಬತ್ತೀರ. ಹಾಯ್ ಸತೀಶ್ ಚಂದ್ರನ್ನ ಎಂಚೊಲ್ಲಾರು ಒನಸಾಂಡೆ ದಾದಾ ಸ್ಪೆಷಲ್ ಲೈವ್ಗೂ ಸ್ವಾಗತ ರೇಗ ಒನಸಾಂಡೆ ದಾದಾ ಸ್ಪೆಷಲ್ ಸತೀಶ್ ಚಂದ್ರನ್ನ ಹಾಯ್. ರೋಷನ್ ಬ್ರದರ್ ಬತ್ತೀರಿ ನಮಸ್ತೆ ನಮಸ್ತೆ ಲೈವ್ಗೂ ಸ್ವಾಗತ ಒನಸಾಂಡೆ ದಾದಾ ಸ್ಪೆಷಲ್. ಸತೀಶ್ ಅನ್ನೆ ಬಂಜಿಗು ದಾದಾ ಆಂಡಲ ಮಲ್ಪೋಡು ಅತ್ತ ಅಶೋಕ್ ಅನ್ನ ಪನೊಂದುಲ್ಲೇರು. ರೋಷನ್ ಬ್ರದರ್ ಹಾಯ್ ಹಾಯ್. ಮಾಲತಿ ಅಕ್ಕ ಯಾನ್ ಮಾಲ್ತಿ ಅತ್ ಶಶಾಂಕ್ ಪನೊಂದುಲ್ಲೇರು. ಗೊತ್ತಾಂಡೆ ಇಂಗ್ಲಿಂಗ್ ಯಾನ್ ಮಾಲತಿ ಅತ್ ಶಶಾಂಕ್ ಪನೊಂದುಲ್ಲೇರು. ಓಕೆ ಓಕೆ ಶಶಾಂಕ್ ಬ್ರದರ್ ಅಂಡ ಈರ್ನ ಪುದಾರ್ ಬೂರು ಜತ ಮಾರೆ ಮಾಲತಿ ಇಂದು ಬೂರುಂಡು ಅಂಚ ಪನ್ಯ ಆತೆ ನನಗೆ ಗೊತ್ತಾಂಡು ಶಶಾಂಕ್ ಅವೇ. ಓಕೆ ಓಕೆ ಅಮ್ಮನ ಮೊಬೈಲ್ ಗೊತ್ತಿನ ಪುದರ್ ಅಮ್ಮನ ನಿಂಬುಂಡು. ಸತೀಶನ್ನೇ ಓಕೆ ಬಾಯ್ ಗುಡ್ ನೈಟ್ ಅಣ್ಣ ಅಕ್ಕ ಪೂರ ಜನಕ್ಲ ಎಲ್ಲೇ ಬರ್ಪೆ. ಓಕೆ ಓಕೆ ಸತೀಶ್ ಅಣ್ಣ ಗುಡ್ ನೈಟ್ ಬಾಯ್. ನನ್ನ ಎಂಕುಲ ಲೈವ್ ಎಂಡ್ ಮಲ್ಪುವ. ಗುಡ್ ನೈಟ್ ಮಾತೆರೆಗ್ಲ ಮಾ ಬಾಯ್ ಅಂದೇ ಸತೀಶ್ ಅಣ್ಣ ಪನಂದ್ರೆ ಅಶೋಕ್ ಅನ್ನೆ ಶಶಾಂಕ್ ಅನ್ನೆ ಓಕೆ ಬನ್ನಂದ್ರೆ ಓಕೆ ಓಕೆ ಶಶಾಂಕ್ ಅಣ್ಣ. ಅಶೋಕ್ ಅನ್ನೆ ಗುಡ್ ನೈಟ್ ಆಲ್ ಬಾಯ್ ಟೇಕ್ ಕೇರ್ ಪನಂದ್ರೆ ಓಕೆ ಓಕೆ. ರೋಷನ್ ಬ್ರದರ್ ಲೈಕ್ ಕೊರ್ಜಾರ್ ಡೇರ್ ಲೈಕ್ ಕೊರ್ಜಾರ್. ಸತೀಶ್ ಚಂದ್ರನ ಲೈಕ್ ಕೊರ್ಯಾರಿ. ರೋಷನ್ ಅನ್ನ ಲೈಕ್ ಕೊರ್ಯಾರ ಲೈಕ್ ಕೊರ್ಜಾರ್ಡ್ ಅಂಜಿ ಲೈಕ್ ಕೊರ್ಲೇವೆ. ರೋಷನ್ ಅನ್ನೆ ಬೊಕ್ಕ ಸತೀಶ್ ಚಂದ್ರನ್ನ ಲೈಕ್ ಕೊರ್ಜಾರ್ಡ ಲೈಕ್ ಕೊರ್ಲೆ. ಸವಿತಕ್ಕ ಯಾವು ಇನಿತ ಬಿರಿಯಾನಿದ ಕಾಸು ಕೆಲವಾಂಡ್ ಕೊರ್ಪೆನಿ ಏರು ಪನೊಂದುಲ್ಲೆ ಸವಿತಕ್ಕ. ಬಿರಿಯಾನಿದ ಕಾಸು ಪೂರ ಸವಿತಕ್ಕ ಸತೀಶನ್ನೇ ಕೊರ್ಪೆರವೆ ಸವಿತಕ್ಕ. ಈರೊಂಜಿ ಲೆಕ್ಕದಿ ಎರಡಾಂಡ್ ಪೂರ ಶನಿವಾರ ಬರ್ಪುಂಡು ಪೇಮೆಂಟ್ ಪೂರ ಶನಿವಾರ ಅವಾರು ಕೊರ್ಪೆರಿ ಮಂಡೆ ವೆಚ್ಚ ಮಲ್ಪೊಚ್ಚಿ ಸವಿತಕ್ಕವೇ. ಏತ್ ಬಿರಿಯಾನಿ ಅಂಡಲ್ಲ ಕಾಸುದ ವ್ಯವಸ್ಥೆ ಪೂರ ಸತೀಶನ್ನೇ. ಎಂಕಲ್ನ ಕೋಶಾಧಿಕಾರಿ ಸತೀಶನ್ನೇ ನೆತ್ತ ಪೂರ ಕೋಶ ಪೂರ ಆರ್ಡರ್ ನೆಪ್ಪುನ ಆರು ಕೋಶಾಧಿಕಾರಿ ಅಂಚ. ಓಕೆ ಓಕೆ ಟ್ಯಾಂಕ್ ಯು ಬನೊಂದುಲ್ಲೆ ರಂದು ಸವಿತಕ್ಕ ಈರೊಂಜಿ ಬರೆದಿ ಎರಡಾಂಡ್ ಶನಿವಾರ ನಮ್ಮನ ಕೋಶಾಧಿಕಾರಿ ಈ ರೀತಿ ನಡೆಗೆ ಬರ್ತದ ಪೇಮೆಂಟ್ ಮಲ್ತದ ಪೋಪೇರಿ ಇರದಲ್ಲ ಮಂಡೆ ವೆಚ್ಚ ಮಲ್ಪೊಡ್ಚಿ ಅಂಚ ಪೂರ ಟೆನ್ಷನ್ ಬಿಡ್ಚಿ ಕಾಸು ಬರ್ಪುಂಡು. ಓಕೆ ಮಾತೆರೆಗ್ಲ ಬಾಯ್ ಗುಡ್ ನೈಟ್. ಏರ್ಪುರ ಲೈವ್ ಬಾತ್ ಈತ್ ಪೊರ್ತು ಸಪೋರ್ಟ್ ಮಲ್ತಾರ ಮಸ್ತ್ ಟ್ಯಾಂಕ್ಸ್ ಮಾತೆರೆಗ್ಲ ಇಂಚಾನೆ ನಿಕ್ಲ ಸಪೋರ್ಟ್ ಏಪೋಕಲ ಇಪ್ಪಾಡು ಬಾಯ್ ಮಾತೆರೆಗ್ಲ ಗುಡ್ ನೈಟ್ ಮಾತೆರೆಗ್ಲ ತುಂಬ ಹೃದಯದ ಧನ್ಯವಾದಗಳು ಬಾಯ್. ಲೈವ್ ಎಂಡ್ ಮಲ್ತೊಂದುಲ್ಲೆ ಸವಿತಕ್ಕ ಓಕೆ ಗುಡ್ ನೈಟ್ ಮಾತೆರೆಗ್ಲ ಬಾಯ್ ಪನ್ನೊಂದುಲ್ಲೆರ್. ಓಕೆ ಓಕೆ ಮಾತೆರೆಗ್ಲ ಗುಡ್ ನೈಟ್ ಬಾಯ್.